दूर वाले छोर से पहली गेंद वसीम अकरम दौड़ना शुरू कर चुके हैं, दौड़कर उनकी गेंद दाएं हाथ से ओवर द विकेट, ये गेंद और इस बार सचिन ने गेंद को बहुत खूबसूरती के साथ ड्राइव कर दिया, गेंद गई स्क्वायर लेग बाउंड्री लाइन के बाहर और ये 4 रड्डरे ವರ್ಷದ ಬಾಲೆ ಪುನಗನೆ ಮೇರ್ನ ಪೋಲಿಯೋ ಜ್ವರದ ದಾತ್ರ ರಡ್ಡ್ ಕಾರ್ದ ಸಾಮರ್ಥ್ಯ ಪೋದುಪುಂಡು ಅಂಡ್ ಆ ನಿರ್ದಿ ಇತ್ತೆ ಮುಟಲ ಆ ರಡ್ಡ್ ಕಾರ್ದ ಸಾಮರ್ಥ್ಯ ಪೋಂಡಲ ಮೇರ್ ಮಂದಿನ ಚಿತ್ರ ಅಚೀವ್ಮೆಂಟ್ ಕೆಂಡ ನಮ್ಮ ಮೈ ಇರ್ಮನೆ ಆಪುಂಡು ಈ ಒಂದು ಫೀಲ್ಡ್ ನೆಂಚ ಕೈಪತ್ಯಾರು ಅಜಯಣ್ಣ ಬಾಡಿ ಬಿಲ್ಡಿಂಗ್ ಪೋತಿನತ್ತೆ ಯಾನ್ ಇನ್ನ ಕಾರ್ದ ಮತ್ತೆ ಸ್ಟ್ರೆಂತ್ ಬರೋಡ್ ಪಂಡದು ಒಂಜಿ ವ್ಯಾಯಾಮ ಶಾಲೆಗೆ ಜಾಯಿನ್ ಆಯ್ತು ಅಲ್ಪ ಒಂಜಿ ಬಾಡಿ ಬಿಲ್ಡರ್ ಅಂತಿಗೆ ದಾದನ ಉಲಾಯ್ಡ್ ಒಂಜಿ ಪ್ರೋತ್ಸಾಹನ ಬರ್ತನೆ ಒಂಜಿ ಅಂತೆ ಸ್ಫೂರ್ತಿ ಬರ್ತನೆ ಯಾನ್ಲ ಮನ್ಪೋಲೆ ಆಪುಂಡದು ಅಂಡ ತರೇಟ್ ಒಂಜಿ ಇತ್ತಿನ ಕಾರ್ ಬೇನೆ ಮನ್ಪೆರ ಆಪುಂಡ ಇಜ್ಜ 1990 ಒಂಜಿ ಸಮಯಡ್ ಕುಡ್ಲಾಡ್ ಒಂಜಿ ಕಾಮೆಂಟ್ರಿ ದ ಒಂಜಿ ಕ್ರೇಜ್ ಬುಟ್ಟ ಏನ ಕುಲ್ಲ ನಿಕುಲ್ ಬಂಡ ತಪ್ಪವಂತ ಆ ಟೈಮ್ ಬೇತೆ ಹಿಂದಿ ಕಾಮೆಂಟೇಟರ್ ಇರ್ಲೈಜಿ ನಾನು ಹಿಂದಿ ಸಿಲೆಕ್ಟ್ ಮಂತಿನೇ ಈಗ ದಯಪಂಡ ಹಿಂದಿ ಕಾಮೆಂಟ್ರಿ ಸಿಲೆಕ್ಟ್ ಮಂತನ ಇರಕ್ ದೇಶಡ್ ಓಲ್ಲ ಒಂದು ಪ್ರೊಫೆಷನ್ ಬೈ ಪ್ರೊಫೆಷನ್ ಯಾನ್ ಆರ್ಟಿಸ್ಟ್ ಮುಂದು ಎಂಟು ಯಾನ್ ಬಂಜೇಜಿಂಜವನಿ ಎನ್ನ ಫ್ಯಾಮಿಲಿ ರನ್ ಬಂದ್ಪುನಿ ಮಸ್ತ್ ಕಷ್ಟವಾಗಿದೆ ಇಂಕಲು ರೆಡ್ ಜೋಕ್ಲೇನ್ ಪತ್ತೊಂದು ಆರು ಎಂಚಿನ ಮಂತಂಡಲ ಆರೆಗ್ಲ ಯಾನು ಎಂಚಿನಲ ಪಾತೆರೊಂದು ಪುರ ಇಜ್ಜಾಂಡು ಮಾತೆಕ್ಲ ಸಪೋರ್ಟ್ ಮಾಡ್ತದೆ ಏತ ಕಷ್ಟ ಡಿಪ್ಪನಾಗಲ್ಲ बहुत दूर बहुत दूर चला तेरी दुनिया से ಇನಿ ಎಂಕಲು ಸೊಲ್ಮೆ ಕ್ಯಾಮರಾದೊಟ್ಟಿಗೆ ಬೈದಿನಿ ಕುಡ್ಲದ ಉರಸ್ಟೋರ್ದ ಊರುಗು ಮುಲ್ಪೋರಿ ಸಾಧನೆ ಮಂದಿನ ಚಿತ್ರ ಸಾಧಕರು ಉಲ್ಲೇರು ಬಂಡ ತಪ್ಪ ಒಂದು ದೇವನಾಗ ದೇವೇರು ಪುಟ್ಟುನಗನೆ ಮೆರ್ನ ರಡ್ಡ್ ಕಾರ್ದ ಬಲನ್ಲ ದೆತ್ತು ದೇರ್ ಬಂಡ ತಪ್ಪ ಒಂದು ದೇವನಾಗ ಪೋಲಿಯೋದ ಸಮಸ್ಯೆ ದಾತ್ರ ನಡಪೆರ ಆವಂದಿನ ಚಿತ್ರ ಈ ವ್ಯಕ್ತಿ ಮಂದಿನ ಚಿತ್ರ ಸಾಧನೆಗೆ ಎನ್ನಗ ಪ್ರತಿಯೊರಿಗಳ ಮೈ ಇರ್ಮನೆ ಹಾಕೊಂಡು ಬಂಡ ತಪ್ಪ ಒಂದು ಅದು ಬಾಡಿ ಬಿಲ್ಡಿಂಗ್ ಸ್ಟೇಟ್ ಲೆವೆಲ್ ಅದು ನ್ಯಾಷನಲ್ ಲೆವೆಲ್ ಬಾರಿ ಮಲ್ಲ ಮಟ್ಟದ ಪ್ರಶಸ್ತಿನ ಪಡೆಯಿನಾರು ಅವತ್ತ ಒಟ್ಟಿಗೆ ಬರೀ ಚಿತ್ರಕಲಾವಿದೆ ಬಾರಿ ಪೊರ್ಲಗಂಡದ ಕಮೆಂಟ್ರಿ ಪುರ ಮನ್ಪುನಾರು ಐತು ಒಟ್ಟಿಗೆ ಬಾರಿ ಪೊರ್ಲದ ಸಿಂಗರ್ಲಾಂದ್ ಅರ್ನ ಒಟ್ಟಿಗೆ ಅರ್ನ ಅಚೀವ್ಮೆಂಟ್ದ ಬದುಕದ ಬಗ್ಗೆ ಎಂಕಲು ಮಾತೆಲ್ಲ ಪಾತಿರೊಂದು ಬರ್ಕ ಸುರುಕಾದ ಅಜಯಣ್ಣ ಇರಿಗೆ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಗೆ ಮೋಕೆದ ಸ್ವಾಗತ ಸೊಲ್ಮೆ ದ ಪೂರ ಟೀಮಿಗೆ ಮಧುರಾಜಿಗೆ ಬಕ ಸಮಸ್ತ ತುಳು ಜನಕಲಿಗೆ ನಮಸ್ಕಾರ ತುಳು ಅಜಯಣ್ಣ ಇರ್ನಾಗ್ಲೆ ಪರಿಚಯ ಮಂತಿನಿ ಚರಣ್ ಇರ್ನ ರಿಲೇಟಿವ್ ಅಂಡ ತಪ್ಪ ಆರು ಫಸ್ಟ್ ಪೂರ ಬಂದಿರಿ ಅಚೀವ್ಮೆಂಟ್ ಆಂಡ ಲಾಸ್ಟ್ಗೆ ಬಂದಿರಿ ಇದು ಮಾತ್ರ ಅಚೀವ್ಮೆಂಟ್ ಮಂದಿರ ಆಂಡ ಅವರಿಗೆ ರಡ್ಡ್ ಕಾರ್ದ ಬಲ ಇಜ್ಜು ಬಂದು ಆಂಡ ಇಂಕ್ಲಿಗೆ ಶಾಕ್ ಆಂಡ ದೇಪನಾಗಿ ಈತ ಮಾತ್ರ ಬಾಡಿ ಬಿಲ್ಡಿಂಗ್ ಮನ್ಪೋಡ ಆಂಡ ರಡ್ಡ್ ಕಾರ್ ಸರಿತಿನ ಈತ ಅಚೀವ್ಮೆಂಟ್ ಮಂತುಪ್ಪೈ ಆಂಡ ಐಕೀರಿಗೆ ಮಲ್ಲ ಸಿಲ್ಯೂಟ್ ಪನೊಂದಿಲ್ಲ ಇವ್ ಜರ್ನಿ ಎಂಚ ಚಾಲೆಂಜ್ ಆದ್ದೆ ತೊನ್ಯಾರು ಅಜಯಣ್ಣ ಅದು ಆಯ್ಕೆ ಸೆಲ್ಯೂಟ್ ಕೊರೋಡೊಂದು ಜಿದ್ದಿದ್ದು ಆಯ್ಪಂಡ ಬಾಂತ್ರಿಗಳ ದೇವರು ಒಂದೊಂದು ಕೊರೊಂದಿಪ್ಪೇರು ದಾದಾಂಡಲ್ಲ ಒಂಜಿ ವಿಶೇಷತೆ ಒಂಜಿ ಬಕ್ಕ ಹಿಸ್ಟ್ರಿ ಡಿಪೆಂಡ್ ಇರುತ್ತೆ ಕೆಲವರಿಗೆ ದಾಲ ಕೊಡ್ಜಿಂಡ ಆಯ್ತು 10 ಪಲ್ ಬೇತೆ ದೇವರು ಕೊರ್ಪೇರು ಪಂಡದು ಅಂಚೆನೆಂದು ಒಂಜಿ ಸಂಯೋಗ ಬಕ್ಕ ನಮ್ಮ ಒಂಜಿ ಪ್ರಯತ್ನ ನಡೋತೊಂದುಂಡು ದೇವ್ರನ್ನ ಆಶೀರ್ವಾದೋಡು ಮಾತಾ ಫೀಲ್ಡ್ ಇಡ್ಲ ಬಾಡಿ ಬಿಲ್ಡಿಂಗ್ ಎಡಾವಡು ಕಾಮೆಂಟ್ರಿ ದ ಲೆವೆಲ್ ಎಡಾವಡು ಚಿತ್ರಕಲೆ ಎಡಾವಡು ಒಂಜಿ ನಡೋತೊಂದುಲ್ಲ ಈ ಜರ್ನಿನೆಲ್ಲ ಮುಗಿದಿಜ್ಜಿ ಬಕ್ಕ ದಾಲ ಮಲ್ಲ ಲೆವೆಲ್ಗೆ ಏನು ಬೈಜಿ ಬಂಡ ಮಲ್ಲ ಲೆವೆಲ್ ಎತ್ತಿಯೇ ಪಂಡ ಬಕ್ಕ ಅವು 5 ಬಕ್ಕ 5 ಬಕ್ಕ ಎಂಡವು 5 ಬಕ್ಕ 5 ಬಕ್ಕ ಕಲ್ಪೇರು ತಿಕ್ಕುಜಿ ಐಕೊಂದು ಸಮುದ್ರ ಐಕೆ ನಮ್ಮ ಪ್ರಯತ್ನ ಪ್ರತಿದಿನ ನಡತೊಂದೇ ಉಂಡು ಅಂಚ ಸಾಧನೆ ಒಂಜಿ ಪ್ರೊಸೆಸ್ ನಡತೊಂದೇ ಉಂಡು ಇತ್ನೇಟಲ್ಲ ನನ್ನಲ್ಲಿ ನಡಪಂಡು ಪಡಕ್ಕೆ ಏನು ತುಲೆ ಮೆರ್ನ ಜರ್ನಿ ದಾದೊಂಡು ತುಲೆ ಇಂದೇನ ಮಾತಿರಲ್ಲ ಅಜಯನ್ ನಡಲೆ ಪಾತಿರೊಂದು ಬರ್ಕ ಪಾತಿರ್ನಾಗ ಮೇರೆ ಈತ ಎನರ್ಜೆಟಿಕ್ ಆದ ಈತ ಪಾಸಿಟಿವ್ ಆದ ಪಾತಿರೊಂದು ರಾಂಡ ಅಂಗವಿಕಲತೆ ಮೆರ್ನ ಒಟ್ಟಿಗೆ ಉಂಡು ಬಣ್ಣ ತಪ್ಪ ಒಂದು ದೇವನಾಗ ಮೇರೆ ಐತೆ ನಡಪೆರೆ ಯಾರಿಗೆ ಸರಿ ಆವಂದಿಜ್ಜಿ ಅವು ಎಲ್ಲಿ ಇರ್ದಿಂಚಲ ಬಂಡ ತಪ್ಪ ಒಂದತೆ ಅಜಯ್ ಎಲ್ಲಿ ಐಪನಾಗ ರಡ್ಡರೆ ವರ್ಷದ ಬಾಲ ಐಪನಾಗ ಜ್ವರ ಬತ್ತೀನಿ ಐಟ್ ಪೋಲಿಯೋ ಆಯ್ನಿ ರಡ್ಡ್ ಕಾರ್ಲ ಒಂದು ಆದಿತ್ತಂಡು ಡಿಫೆಕ್ಟ್ ಆದಿತ್ತಂಡು ఒక ಎಲೆಕ್ಟ್ರಿಕ್ ಶಾಕ್ ಕೆಲವು ಟ್ರೀಟ್ಮೆಂಟ್ ಕೊರಿಯರೆ ನನ್ನ ಪೇರೆಂಟ್ಸ್ ಅಂಡ ಎಲೆಕ್ಟ್ರಿಕ್ ಶಾಕ್ ಕೊಡ್ದು ಒಂಜಿ ಕಾರ್ ಸರಿ ಅಂಡೆ ಕೊಡೊಂಜಿ ಆಪರೇಷನ್ ಮನ್ಪೊಡೊಂದು ಪಂಡೇರು ಅಂಡ್ ಅವು ಆಪರೇಷನ್ ಮಂತನ ಇನ್ ಕೇಸ್ ಸಕ್ಸಸ್ ಆಯ್ಜಿಂಡ ಬಕ ಅವಲ ಆತಲ ನಡಪೆರೆ ಆವೊಂದು ಪಂಡದು ಏನ ಪೇರೆಂಟ್ಸ್ ಬುಡ್ಚಿ ಬಂಡ್ ಆಪರೇಷನ್ ಮನ್ಪನ ಬುಡ್ಚಿ ಬಂಡೇರು ಅಂಚದ ಬಕ ಅಂಚನೆ ದುಂಪೋಯ ಅಂಚದ ಒಂಜಿ ಕಾರ್ ಡಿಫೆಕ್ಟಿವ್ ಬಕ ಐತೆ ಕೋವಿಡ್ ದಪ್ಪಗ ರೀಸೆಂಟ್ಲಿ ಒಂಜಿ ಕಾರ್ ಸರಿತಿನ ಕಾರ್ ಅನ್ ಸ್ಟೆಪ್ಸ್ ಬೂಡ್ದು
ಬೋನ್ ಕಟ್ಟಾದು ಮುಲ್ಪ ಆಪ್ರೇಷನ್ ಮತ್ತು ರಾಡ್ ಪಾಡಿರಿ ಅಂತ ಇತ್ತೆ ಅಂತೆ ದುಂಬುಡು ಅಂತ ಸ್ಲೋ ಪ್ರೊಸೆಸ್ ನೆಂಗೆ ನಡಪೆರೆ ಅಂತೆ ದುಂಬಾಣ ಮಸ್ತ್ ಆಕ್ಟಿವ್ ಇತ್ತೆ ಅಂಚೆ ಏನು ಬಾಡಿ ಬಿಲ್ಡಿಂಗ್ ಪೂರ ಮಂತು ಉಂತೊಂದೆ ಪೂರ ಎಕ್ಸಸೈಸ್ ಮಂತೊಂದು ಒಂಜಿ ಕಾರ್ದಮ್ ಇತ್ತೆ ಸ್ಟ್ರಾಂಗ್ ಇತ್ತು ಮಸ್ತ್ ಬೋನ್ ಮೇನ್ ಬೋನ್ ಕಟ್ಟದು ಆಗಿತ್ತು ರಾಡ್ ಪಾಡ್ದು ಇತ್ತೇನೋ ಅಂತೆ ನಡಪುನ ಅಂತೆ ಅಂತ ಸ್ಲೋ ಜಾಗ್ರತೆ ಮನ್ಪೋಡ ಅಪ್ಪನ ತೂಲ ಅಜಯಣ್ಣ ಮಾತ ಬಾಡಿ ಕರೆಕ್ಟ್ ಇತ್ತದು ಹಂಗಂಗ ಮಾತ ಸರಿ ಇತ್ತದಲ್ಲ ಒಂಜಿ ಅದು ಜಿಮ್ಮು ಪೋಯರ್ ಅತ್ತಂಡ ವೆಯ್ಟ್ ಲಿಫ್ಟಿಂಗ್ ಇಂಚಿನ ಮಾತ ಒಂಜಿ ದೇಹದ ಅಡಿ ಪ್ರದರ್ಶನ ಮಾತ ದಾದೊಂಡು ತೂಲೆ ಒಂದು ಮಲ್ಪೆರೆ ಕೆಲವರಿಗೆ ಮನಸ್ಸು ಪೂಜೆ ಅತ್ತಂಡ ನಾನು ಇಂಟ್ರೆಸ್ಟ್ ಪೂಜಿ ಅಡೆ ಈ ಸಿಚುವೇಶನ್ಲ ಈ ಒಂದು ಫೀಲ್ಡ್ ಎಂಚ ಕೈಪತ್ಯಾರು ಅಜಯಣ್ಣ ಒಂದು ಎಂಚ ಚಾಲೆಂಜ್ ಅದ್ದೆ ತೊನಿಯಾರಿ ಲೈಫ್ ಚಾಲೆಂಜ್ ಯಾನ್ ಆ್ಯಕ್ಚುಲಿ ಪೋತೀನಿ ಬಾಡಿ ಬಿಲ್ಡಿಂಗಿಗೆ ಪೋತೀನತ್ತೆ ಯಾನ್ ನನ್ನ ಕಾರ್ದ ಮತ್ತು ಸ್ಟ್ರೆಂತ್ ಬರೋಡು ಪಂಡದು ಒಂಜಿ ವ್ಯಾಯಾಮ ಶಾಲೆಗೆ ಜಾಯ್ನ್ ಆಯ್ತು ವ್ಯಾಯಾಮ ಶಾಲೆಗೆ ಜಾಯ್ನ್ ಆನಾಗ ಅಲ್ಪದ ಮಾಸ್ಟರ್ ಅಂತ ಕಾರ್ಗೆ ಎಕ್ಸಸೈಸ್ ಕೊರೊಂದು ಇತ್ತೀರಿ ಅಲ್ಪ ಒಂಜಿ ಬಾಡಿ ಬಿಲ್ಡರ್ ಅಂತುಯ್ಯೆ ಎನ್ನ ಫ್ರೆಂಡೇ ಆರ ಬೊಕ್ಕ ಎನ್ನ ಎಡ್ಡೆ ಫ್ರೆಂಡ್ ಆಯ್ರಿ ಎನ್ನ ಅಭಿಮಾನಿ ಆಯ್ರಿ ಆರು ಎನ್ ತೂದು ಆರು ಎಡ್ಡೆ ಬಾಡಿ ಇತ್ತುಂಡು ಆರು ವೇಟ್ ಲಿಫ್ಟಿಂಗ್ಲ ಬಂತು ಒಂದಿತ್ತೀರಿ ಬಾಡಿ ಬಿಲ್ಡಿಂಗ್ ಅಂಚ ಅವು ಮನಸ್ಸು ಒರಿದಿತ್ತುಂಡು ಯಾ ನಾವು ವ್ಯಾಯಾಮ ಶಾಲೆ ಡಿಸ್ಕಂಟಿನ್ಯೂ ಮಂತೆ ಕ್ರಮೇಣ ಕುಡೊಂಜಿ ವ್ಯಾಯಾಮ ಶಾಲೆ ಎಂಕ್ ಚಾನ್ಸ್ ಸಿಕ್ಕಂಡು ಅಂಚ ಆಡೆ ಪೋನಾಗ ಅಲ್ಪಲ ಒಂಜಿ ರಡ್ಡು ಮುಂಜಿ ಬಾಡಿ ಬಿಲ್ಡರ್ ಅಪ್ಪ ದಾದನ ಉಲಾಯ್ಡು ಒಂಜಿ ಪ್ರೋತ್ಸಾಹನ ಬರ್ತನು ಒಂಜು ಅಂತೆ ಸ್ಫೂರ್ತಿ ಬರ್ತನು ಯಾನ್ಲ ಮನ್ಪೋಲೆ ಆಪುಂಡದು ಅಂಡ ತರೇಟ್ ಒಂಜಿ ಇತ್ತನು ಕಾರ್ ಬೇನೆ ಮನ್ಪೆರ ಆಪುಂಡ ಇಜ್ಜ ರೇಪಂಡ ಆ ಟೈಮ್ಡು ಅಮ್ಯಾಚೂರ್ ಬಾಡಿ ಬಿಲ್ಡಿಂಗ್ ನಡೋತೊಂದಿದ್ದೀನಿ ಅಮ್ಯಾಚೂರ್ ಬಾಡಿ ಬಿಲ್ಡಿಂಗ್ ಫಿಸಿಕಲಿ ಚಾಲೆಂಜ್ ಇತ್ತಿನ ಕುಲ್ಲು ಪಾರ್ಟಿಸಿಪೇಟ್ ಮಂತೊಂದಿತ್ತಿನ ಇಜ್ಜಿ ಅಂಚಿನ ಹೆಂಗೆ ಗೊತ್ತಿತ್ತಿನ ಮಟ್ಟಿಗೆ ಇಜ್ಜಾಂಡು ಇಂಚಿನ ಡೆಮಾನ್ಸ್ಟ್ರೇಷನ್ ಮಂತೊಂದಿತ್ತಿರತ್ತಂದೆ ಅಂಚೆ ಯಾನ್ ಬೋದು ಎಕ್ಸಸೈಸ್ ಮಂತದ್ದು ಡೆವಲಪ್ ಮಾಡ್ ಬಾಡಿ ಅಲ್ಪದ ಮಾಸ್ಟರ್ ಹೆಂಗೆ ಧರ್ಮೇರ್ ಪಂಡದು ಆರ್ ಹೆಂಗೆ ಒಂತೆ ಪೋಸಿಂಗ್ ಪೂರ ಕಲ್ಪಾಯರು ಮತ್ತೆ ಕಲ್ಪಾಯರು ಪೂರ ಇಂಚ ವರ್ಕೌಟ್ ಮನ್ಪುನಿ ಅಂಚ ಅಪ್ಪಗ ಭಾರಿ ಸೀರಿಯಸ್ ಭಾರಿ ಒಂಜಿ ಸ್ಫೂರ್ತಿ ಇತ್ತು ಜೋಶ್ ಇತ್ತು ಅಂಚ ಐಟ್ ವರ್ಕೌಟ್ ಮಂತೊಂದು ಬೋದು ಡಿಸ್ಟ್ರಿಕ್ಟ್ ಲೆವೆಲ್ ಒಂಜಿ ಬತ್ತೆ ಮನ್ಪೆರೆ ಪೋಯೆ ಅಲ್ಪ ಒಂತ ಡಿಸ್ಕರೇಜ್ ಮಂತೇಳಿ ಜನಕ್ಕುಲು ದಾಯಿಗೆ ಅಂಚ ಇಂಚ ಅಂದ್ ಅಂಡ್ ಅಲ್ಪ ಜನಕ್ಲೆ ಖುಷಿ ಅಂಡ್ ಯಾನ್ ಪಂಡ ಏರು ಒಂತೆ ಆರ್ಗನೈಸರ್ಡ್ ಒಂತೆ ಜನಕ್ಕುಲು ಒಂತೆ ಅಕುಲು ಒಂತೆ ಡಿಸ್ಕರೇಜ್ ಮಂತೀರಿ ಅಂಡ ಜನಕ್ಕುಲು ಲೈಕ್ ಮಂತೀರಿ ಅವು ಸ್ಫೂರ್ತಿ ಬತ್ತನು ಅದ್ರ ಬಗ್ಗೆ ನೆಕ್ಸ್ಟ್ ಶಿವಮೊಗ್ಗಡ್ ಒಂದು ಸ್ಟೇಟ್ ಲೆವೆಲ್ ಕಾಂಪಿಟೇಷನ್ ಇತ್ತು ನಂಚ ಯಾನ್ ಪ್ರಿಪೇರ್ ಮಂತದ್ದು ಅವು ಎನ್ನ ಬಾಡಿ ಬಿಲ್ಡಿಂಗ್ದ ಮಲ್ಲ ಟರ್ನಿಂಗ್ ಪಾಯಿಂಟ್ ಪಂಡ ಶಿವಮೊಗ್ಗದ ಕಾಂಪಿಟೇಷನ್ ಓಕೆ ಅಲ್ಪ ಯಾನ್ ಯೂಶ್ವಲಿ ದಾದಾಪುಂಡು ಡಿಸೇಬಲ್ಡ್ ಇತ್ತಿನ ಯಾಗ ಪ್ಯಾಂಟ್ ಪುರ ತೆಪ್ಪೆರ ಒಂತೆ ಹೆಸಿಟೇಷನ್ ಆಪುಂಡು ಪಂಡ ಕಾರ್ ವೀಕತೆ ಅಂಚೆ ಅವ್ಲು ದಾದನ ಧೈರ್ಯ ಯಾನು ಪ್ಯಾಂಟ್ ತೆತ್ತದು ಶಾರ್ಟ್ಸ್ ನೇಟೆ ಮಂತೆ ಬಾಡಿ ಬಿಲ್ಡಿಂಗ್ ಜನಕ್ಕಲು ಅಲ್ಪ ಆಡಿಯನ್ಸ್ ಪೂರ ಭಾರಿ ಖುಷಿ ಅಂಡಕ್ಲಿಗೆ ಅಕುಲು ಸ್ಟೇಜಿಗೆ ಪೂರ ಕಾಸು ತಕ್ಕಿರಿ ತೋಜನ ಪೂರ ಕ್ರೌಡ್ ಅಂಚ ಅಲ್ಪ ಫುಲ್ ಒಂಜಿ ದಾದನ ಒಂಜಿ ಇಂದು ಒಂಜಿ ವಿಶೇಷ ಪರಿವರ್ತನೆ ನನ್ನ ಮನ್ಪೋಡ್ನಿ ಏನು ಪಂಡದು ಅಂಚ ಅಲ್ಪರ್ದು ಬಾಡಿ ಬಿಲ್ಡಿಂಗ್ ಸ್ಟಾರ್ಟ್ ಮಾಡ್ತೀನಿ ಓಕೆ ನ್ಯಾಷನಲ್ ಲೆವೆಲ್ ಮುಟ್ಟಲ್ಲ ಬಾಡಿ ಬಿಲ್ಡಿಂಗ್ ಡಿಸ್ಟ್ರಿಕ್ಟ್ ಏನು ಕೆಲವು ವಿನ್ ಆತೆ ಓಕೆ ಅಂಡ ಎಂಕಲ್ ಎಂಚಿನ ಪಂಡ ಕಾಂಪಿಟೇಷನ್ ಮುಲ್ತ ಪ್ರೊಸೆಸ್ ಪೂರ ಒಂದೇ ಐತ ಒಂಜಿ ದಾದ ಪನ್ಪೇರು ಫಾರ್ಮ್ಯಾಟ್ಸ್ ಪೂರ ಒಂತೆ ದಾದನ ಚೇಂಜ್ ಉಂಡು ಡಿಸ್ಟ್ರಿಕ್ಟ್ ಮಂತದ್ದು ಇರ್ ವಿನ್ ಆದ ಬಕ್ಕ ಸ್ಟೇಟ್ ಪೋದು ಇರ್ ನ್ಯಾಷನಲ್ ವಿನ್ ಆಂಡ ಕೂಡ ಅವರ ಈ ಸ್ಟೇಟ್ ನ್ಯಾಷನಲ್ ಪೋಡು ಅಂಡ ಡಿಸ್ಟ್ರಿಕ್ಟ್ ಮನ್ಪೋಡು ಅಪ್ಪು ಅಂಚೆ ಪೂರ ಕೆಲವು ಸಿಸ್ಟಮ್ ಇತ್ತು ಓಕೆ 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 ಅಂಚೆ ಡಿಸ್ಟ್ರಿಕ್ಟ್ ಕೆಲವು ಮಂತೆ ಬಕ್ಕ ಸ್ಟೇಟ್ ಲೆವೆಲ್ ಕಾಂಪಿಟೇಷನ್ 14 ಇನ್ನ ಲೆಕ್ಕ ಪ್ರಕಾರ ಇತ್ತು ಸರ್ಟಿಫಿಕೇಟ್ ಇಪ್ಪು 14 ಟೈಟಲ್ ವಿನ್ ಆದ ಸ್ಟೇಟ್ ಲೆವೆಲ್ ಇಟ್ಟು ಗೋಲ್ಡ್ ಮೆಡಲ್ ಪ್ಲಸ್ ಟೈಟಲ್ ಓಕೆ ಟೈಟಲ್ ಬಂಡ ಇರಿಗೆ ಎಂಚ ಬಂಡ ಇದು ಒಂಜಿ ಬಾಡಿ ಬಿಲ್ಡಿಂಗ್ ದ ಬಂದ್ಪೇರಿಗಿತ್ತೆ ಒಂಜಿ ಮಲ್ಲ ಕಾಂಪಿಟೇಷನ್ ಇಪ್ಪನಾಗ ಐಟ್ ಒಂಜಿ ಜನರಲ್ ಕ್ಯಾಟಗರಿ ಇಪ್ಪುಂಡು ಒಂಜಿ ಮಾಸ್ಟರ್ಸ್ ತಕ್ಲಿಗೆ ಇಪ್ಪುಂಡು ಪ್ರಾಯದಕ್ಲಿಗೆ ಬಕ್ಕ ಒಂಜಿ ಫಿಸಿಕಲಿ ಚಾಲೆಂಜ್ ಇಪ್ಪುಂಡು ಇತ್ತೆ ಪ್ರತಿ ಕ್ಯಾಟಗರಿಡ್ ಅಕ್ಲಿಗೆ ಎಂಚಿನ ಇಪ್ಪುಂಡು ಪಂಡ ಪ್ರತಿ ಒಂಜಿ ಗ್ರೂಪ್ ಇಪ್ಪುಂಡು ಇತ್ತ ಹೈಟ್ ಕ್ಯಾಟಗರಿ ಇತ್ತಂಡ ಐನೇರ್ದ ಒಂಜಿ ಹೈಟ್ ಐನರೇರ್ದ ಆಜಿ ಒಂಜಿ ಗ್ರೂಪು ಆಜೇರ್ದ ಆಜರ ಒಂಜಿ ಗ್ರೂಪ್ ಅಂಚಪುರ ಇಪ್ಪುಂಡು ಅಂಚೆ ಪ್ರತಿ ಒಂಜಿ ಗ್ರೂಪ್ಡು ಫಸ್ಟ್ ಸೆಕೆಂಡ್ ಥರ್ಡ್ ಇಪ್ಪುಂಡು ಆ ಫಸ್ಟ್ ಇಯರ್ ವಿನ್ ಆಯೆ ಮಾತ ಫಸ್ಟ್ ಒಟ್ಟಿಗೆ ಮಂತ್ ಟೈಟಲ್ ಮನ್ಪೇರು ಓಕೆ ಓಕೆ ಅಂಚೆ ಎನ್ನ ಕ್ಯಾಟಗರಿ ಎನ್ನ ಫಿಸಿಕಲಿ ಚಾಲೆಂಜ್ ಗ್ರೂಪ್ಡು ಯಾನು ಫಸ್ಟ್ ಪ್ಲೇಸ್ ಬಕ್ಕ ಟೈಟಲ್ 14 ಸರ್ತಿ ವಿನ್ ಆತೆ ಓಕೆ ಅಂಚೆ 14 ಟೈಟಲ್ ಸ್ಟೇಟ್ ಲೆವೆಲ್ ಬರ್ತುಂಡು ಅದ್ರ ಸೌತ್ ಇಂಡಿಯಾ ಮಂತೆ ಸೌತ್ ಇಂಡಿಯಾಡ್ ಸಿಕಂದರಾಬಾದ್ ಆತಿ ನಾವು ಐಟ್ ಇಂಟರ್ನ್ಯಾಷನಲ್ ಪೋತಿನ ಅವ್ರಿಗೆ ಅಬ್ದುಲ್ ಬುಖಾರಿ ಇತ್ತೆ ಅವಳು ಒಂತೆ ಬೆಂಕ ಸಮಾಧಾನ ಇಜ್ಜಂಡ ಪಂಡ ಯಾನು ಒಂದಿನ ಗ್ರೂಪ್ ಫಸ್ಟ್ ಬೈದೆ ಆಯ್ನ ಗ್ರೂಪ್ ಫಸ್ಟ್ ಅಂಡ್ ಐ ಫಾರ್ಮ್ ಇಜ್ಜಂಡ್ ಓಕೆ ಯಾನ್ ಫಾರ್ಮ್ ಇತ್ತೆ ಅಂಚೆ ಇನ್ ಕೇಸ್ ಅಕುಲ್ ಟೈಟಲ್ ಮಂತದ್ದು ಎಂಡ ಎಂಕ್ ಮಿಸ್ಟರ್ ಸೌತ್ ಇಂಡಿಯಾ ಅಂದ್ರೆ ಟೈಟಲ್ ತಿಕ್ಕದು ಇತ್ತೆ ತೂಲೆ ಅಜಯಣ್ಣ ಇತ್ತೆ ಆತಾತ ದೂರ ಬರೋ ಕಾಂಪಿಟೇಷನ್ ಬರೋ ಪೋನಾಗ ಆ ಟ್ರಾವೆಲ್ ಪೂರ ಎಂಚ ಮ್ಯಾನೇಜ್ ಬಂತು ಅಂತಾರೆ ಅವೇ ಒಂಜಿ ಜೋಶ್ ಇಪ್ಪುಂಡತೆ ಅಪ್ಪಗ ಆ ಟೈಮ್ ಇಡು
ಅಪ್ಪಗ ಒಂಜಿ ಮನ್ಪೋಡು ಸಾಧನೆ ಈ ಸರ್ತಿ ಫಸ್ಟ್ ಬರೋಡು ತರೇಟ್ ಅವೇ ನಡತೊಂದು ಇಪ್ಪುಂಡು ಸ್ಪೋರ್ಟ್ಸ್ ಮೆನ್ನ ಮೆಂಟಾಲಿಟಿ ಅಂಚನೆ ಇಪ್ಪುಂಡು ಆಗಿಂಚಿನ ಬಣ್ಣ ಏನೊಂದು ಮನ್ಪೋಡು ಪಂಡ ಮನ್ಪೋಡು ಮಕ್ಕ ಬಾಡಿ ಬಿಲ್ಡಿಂಗ್ ಅವು ತಪಸ್ಸೆ ಇರಿಗೆ ಇಂಚ ದುಂಬುದಕ್ಕುಲ್ ಬರ ಪನ್ನೊಂದು ಇತ್ತೀರ ಉನ್ಪುನಿ ಪೇರ್ ಪನ್ಪುನಿ ಫ್ರೂಟ್ಸ್ ತಿನ್ಪುನಿ ನಾನ್ ವೆಜ್ ತಿನ್ಪುನಿ ಅಂಚತ್ತವು ಇತ್ತದ ಇರಿಗೆ ಮಸ್ತ್ ಅಡ್ವಾನ್ಸ್ ಆತಂಡು ಐಕೀರು ದಾದವನ ಪೇರು ಒಂಜಿ ಡಾಕ್ಟರ್ ಲೆಕ್ಕನೆ ಅವೇನು ಪೂರ ಒಂದು ಮನ್ಪೋಡು ಆಪನ್ ಬಾಡಿ ನೀರು ಐಕ್ ಎಂಚಿಂಚಿನ ಬೋಡು ಅವು ಒಂಜಿ ತಪಸ್ಸೇನೆ ಅವು ಮಾತೆ ಟಫೆಸ್ಟ್ ಸ್ಪೋರ್ಟ್ಸ್ ಪಂಡ ಬಾಡಿ ಬಿಲ್ಡಿಂಗ್ ಅವು ಮತ್ತೆ ಪೇಷನ್ಸ್ ಬೋಡು ತಪಸ್ಸೆ ಲೆಕ್ಕ ಅವು ಈಗ ಆತು ದಿನೊಟ್ಟು 2-3 ಸರ್ತಿ ವರ್ಕೌಟ್ ಮನ್ಪೋಡು ಆ ಫುಡ್ಡು ಡಯಟ್ ಕರೆಕ್ಟ್ ಬೋಡು ನಿದ್ರೆ ಸರಿ ಬೋಡು ಅಂಚೆ ಬರೋ ಇದು ಪೂರ ಆಯ್ನ ಈರ್ನೊಂಜಿ ಆಫ್ಟರ್ 18 years ಬೊಕ್ಕ ಒಂದೇನು ಪ್ರಾಬಬ್ಲಿ 18 years ಈರ್ನ ಐರ್ ತುಂಬುದ ಒಂಜಿ ಲೈಫ್ ಎಂಚಿತ್ತು ಪಂಡ ಶಾಲೆಡ್ ಅತ್ತನ ನಂಡ ಇನ್ ಕಾಲೇಜ್ ಜೀವನ ಮಾತಾ ಶಾಲೆ ಕಾಲೇಜ್ ಜೀವನೋಡು ಹೈಸ್ಕೂಲ್ಡು ಒಲ್ಲ ಟ್ರಿಪ್ ಪೋಯರ ಒಂದಿಜ್ಜಾಂಡ್ ದಯಪಂಡ ಪೇರೆಂಟ್ಸ್ ಬಿಡೊಂದಿಜ್ಜಾಂಡ್ ಕಾರ್ ಬೇನೆ ಪಂಡದು ಬೊಕ್ಕ ನಂಗೆ ಒಂಜಿ ಇತ್ತು ಮನಸ್ಸು ಮಾತೆಲ್ಲ ಪೋಪೇರು ನಮ್ಮ ಪೂಜಾ ಪಂಡದು ಆಯ್ಡು ಬೊಕ್ಕ ಕಾಲೇಜ್ಲ ತೊಂದರೆ ಇಜ್ಜಿ ದಯಪಂಡ ಲೈಫ್ ತೂತವು ಎಂಚ ಉಂಡು ಅಂಡ್ ಎಡ್ಡೆ ಫ್ರೆಂಡ್ಸ್ ಇತ್ತಿರು ಮಾತ ಅವು ಉರಿಯಾಗ ದಾದಂಡಲ ಒಂಜಿ ಕಡಿಮೆ ಇತ್ತುಂಡ ಅವು ಜನರಲಿ ಎಂಚಿನ ಪಂಡ ಬಾಕಿದಕ್ಕಲು ನೋಟ್ ಮನ್ಪುಯಿರವೇನು ಓಕೆ ಅಕುಲು ಡೈರೆಕ್ಟ್ ಇಜಿನ ಇಂಡೈರೆಕ್ಟ್ಲಿ ಆಯ್ಕೆ ಒಂಜಿ ದಾದನ ಒಂಜಿ ಪಿನ್ ಹಾಕುವೇರಿ ಅವು ಪೂರ ಅನುಭವ ಮಂತದ್ನ ಆಂಡ ಎರಡಲ್ಲ ಬೇಜರಿಜ್ಜಿ ರಿಗ್ರೆಟ್ ಇಜ್ಜಿ ಪಂಡ ಪ್ರತಿ ವರಿಯರ್ನ ಆಯ್ನ ಒಂಜಿ ಇಂಡಿವಿಜುವಲ್ ಅದು ಜರ್ನಿ ಪುಣ್ ಅಂಚೆ ಮಾತಾಡ್ಲಾಕ ನಾನು ಜರ್ನಿ ಪೋನ್ ಬರ್ಪೇರು ಎನ್ನ ಜರ್ನಿ ಯಾನ್ ಮಂತಂದು ಬತ್ತೆ ಇಲ್ಲಿ ಬಾಲ್ಯದ ಜೀವನ ಎಂಚ ಬಂದಾಗ ಅಜಯನ್ನ ಅವೇ ಇಂಚಿನ ಅಂಗವಿಕಲತೆ ಬರುಪುನಾಗ ಸಾಮಾನ್ಯವಾದ ಕೆಲವರು ಅವ್ರ ಮಕ್ಕರ್ ಮನ್ಪುನವಾಡು ಒರಿಯಡ ಪಂದು ಆಯನ್ ತುಲ ಎಂಬೆನ್ ತುಲ ಪಂದು ಅಕ್ಕಲು ಪಾತಿರ್ದ ಅಕ್ಕಲು ಫನ್ ಮಂತಂದು ಅವೇ ಪಣ್ಣಿ ಡೈರೆಕ್ಟ್ ಪಕ್ಕ ಇಂಡೈರೆಕ್ಟ್ ಅದು ಕೆಲವು ವಿಷಯ ಪಿನ್ ಹಾಕಿರ್ಪಂಡು ಅವು ಕೆಲವರನ್ನ ಸೆನ್ಸಿಟಿವ್ ಜಾಗ ಇಪ್ಪು ಅವೆಲ್ಲ ಫೇಸ್ ಮಂತಾರಿ ಅವಳು ಫೇಸ್ ಮಂತೆ ಮಸ್ತ್ ಲೈಫ್ ಮಸ್ತ್ ಫೇಸ್ ಮಂತೆ ಫ್ಯಾಮಿಲಿ ಆತಂಡು ಪಿದೈಡ್ ಆತಂಡು ಫ್ರೆಂಡ್ ಸರ್ಕಲ್ಡ್ ಆತಂಡು ಅವು ಅಕ್ಲಿಗೆ ನಮ್ಮ ತೂಪೌಜ ಅಂಡ್ ಅಕ್ಕಲು ಡೈರೆಕ್ಟ್ ಅದು ಕೆಲವರು ಪಂತಿನೆಲ್ಲ ಉಂಡು ಇಂಡೈರೆಕ್ಟ್ ಆದ ಪಂತಿನೆಲ್ಲ ಉಂಡು ಇಂಡೈರೆಕ್ಟ್ ಪಂಡ ಅಕ್ಲಿಗೆ ಕಾನ್ಷಿಯಸ್ ಪೂಜೆ ಐತ ಬಗ್ಗೆ ಅಕ್ಕಲು ಪಂಡದು ಹೋಪೇರು ಅವು ನಮ್ಮ ಸೆನ್ಸಿಟಿವ್ ಜಾಗದಿಂದ ಅಕ್ಲಿಗೆ ಗೊತ್ತಿ ಪೂಜಿ ಅಂಚವು ಅದು ಒಂಜಿ ಪರಮ ಸತ್ಯ ಅಜಯನ್ನ ಇರ್ಮಾತ ಅಪ್ಪಗ ನಮ್ಮ ಅಜಯನ್ ಅಂತೂ ಕೆಲ್ತದೇರಿ ಅಜಯನ್ ಅಂತದ್ದು ಮಕ್ಕರ್ ಮಂದಿ ಇರ್ತವಲ್ಲ ಅಕ್ಲಿಗೆ ಈ ಅಚೀವ್ಮೆಂಟ್ ಉತ್ತರ ಬಣ್ಣದಪ್ಪ ಒಂದು ಕರೆಕ್ಟ್ ಇರ್ಪನ್ಪನು ಸಹ ಕರೆಕ್ಟ್ 100% ಅಂಡ್ ಯಾನು ಐಕ್ ಪಾಸಿಟಿವ್ ಆದೊಂದೆ ದಯಪಂಡ ಹ್ಯೂಮನ್ ಟೆಂಡೆನ್ಸಿ ಅವು ನೇಚರ್ ಮನುಷ್ಯನ ಏನೆಲ್ಲ ದಲ ಕಡಿಮೆ ಇತ್ತಂಡ ಏನಂತೆ ಒಂದು ಮಂತು ತೋಜವನ ಐಕ್ ಬಿಡೋದು ಐಕ್ದಲ್ಲ ಬೇಜರ ಇಜ್ಜಿ ನಮ್ಮ ಬೇಜರ ಪತ್ತೊಂದು ಪೂರುಂಡ ಜೀವನ ಹೊಡೆದಲ್ಲ ಮನ್ಪರೆ ಆಪಜಿ ಖಂಡಿತ ಇಲ್ಲಿ ಟ್ರೈನಿಂಗ್ಲ ಕೊಡ್ತಾರೆ ಬಂದು ಏನು ಈಡನ್ ಕ್ಲಬ್ ಹಿಡಿತ್ತೆ ಒಂದು 5 ವರ್ಷ ಫಿಸಿಕಲ್ ಇನ್ಸ್ಟ್ರಕ್ಟರ್ ಆದಿತ್ತೆ ಅಲ್ಪ ಜಿಮ್ದ ಅಲ್ಪ ಪೂರ ಈಡನ್ ಕ್ಲಬ್ ಇರ್ ಗೊತ್ತುಂಡು ಮಲ್ಲ ಪೂರ VIPs ಬರ್ಪೀರು ಅಲ್ಪ ಮಲ್ಲ ಜನಕುಲ್ ಪೂರ ಅಂಚ ಅಲ್ಪ ಒಂದು 5 ವರ್ಷ ಇತ್ತು ಎಡ್ಡೆ ರೆಸ್ಪಾನ್ಸ್ ಇತ್ತುಂಡು ಅಲ್ಪ ಆ್ಯಕ್ಚುಲಿ ಫಸ್ಟಿಗೆ ಡಿಸೇಬಲ್ಡ್ ಪಂಡದ ಒಂಜಿ ವಿಷಯ ಬಾರಿ ಇನ್ ಶಾರ್ಟ್ ಪನ್ಪೆ ಎನ್ನ ಸರ್ಟಿಫಿಕೇಟ್ ಪೂರ ದೊತ್ತೊಂದು ಎಂಕ್ ಜಾಬ್ಗೆ ಸೇರ್ಪಾಯಿರು ಅಲ್ಪ ಪಂಡೇರು ಒಂಜಿ 2 ದಿನ ಇರ್ನ ಟ್ರೈನಿಂಗ್ ತೂಕ ಜನಕ್ಲಿಗೆ ಇಷ್ಟ ಅಂಡ ಇದನ್ನು ದೊತ್ತೊನ್ಗೆ ಐದಿನ ಬೊಡ್ಚಿಂದು ಅಂಚೆ ಯಾನು ಜಾಯಿನ್ ಆದ ಪೂರ ಆಯ್ ಬಕ್ಕ 2 ದಿನ ಬಕ್ಕ ಎನ್ನ ಸರ್ಟಿಫಿಕೇಟ್ ಬಕ್ಕ ಕವರ್ಡ್ ಕಾಸು ಪಡ್ದು ಹೆಂಗೆ ಕೊರಿಯರು ಹೆಂಗೆ ಗೊತ್ತಾಣ ಯಾನ್ ಬೊಡ್ಚಿ ಬಂಡದು ಅಂಚೆ ಭಾರಿ ಬೇಜನಂಡು ಪಂಡ ಅಕ್ಲಿಗೆ ಯಾನ್ ಫಿಸಿಕಲಿ ಚಾಲೆಂಜ್ಡ್ ಇಲ್ಲ ಎಂಚ ಜನಕ್ಲಿಗೆ ಟ್ರೈನ್ ಮನ್ಪೆ ಪಂಡದು ಓಕೆ ಅವು ಯಾನ್ ಟ್ರೈನಿಂಗ್ ಮನ್ಪು ಎಂಚಿನ ಪಂಡ ಬಾಕಿದ ಜಿಮ್ಮುಡು ಎಂಚ ಪಂಡ ಆಯ್ ಟ್ರೈನರ್ ಇಪ್ಪೋದು ಪಾಡ್ದು ಕೊರ್ಪೆ ಪೂರ ಕರೆಕ್ಟ್ ಆಯ್ ಪಾಡ್ದು ಕೊರ್ಪೆ ಆಯ್ಗೆ ಆಯ್ ಟ್ರೈನರ್ ಹತ್ತು ಖಾಲಿ ಆಯನ ಹೆಲ್ಪರ್ಲ ಆದಿಪ್ಪುವೆ ಎನ್ನ ಆಲೋಚನೆ ಎಂಚಿನ ಪಂಡ ಆಯ್ ಟ್ರೈನರ್ ಬಂದ್ಪುನ ಟ್ರೈನರ್ ಇರಬಲ್ಲಿ ಆಯ್ ಗುರು ಅವಳು ಯಾನ ಉದ್ದೇಶದ ಇದು ಕಲ್ಪನೆಯರಿಲ್ಲ ದಯಪಂಡ ಟ್ರೈನರ್ ಹೆಲ್ಪರ್ ಬಕ್ಕ ಸಪೋರ್ಟರ್ ಆದ ಮಂತ್ ನಾವು ಐಕ್ ಬೆಲೆ ಇಜ್ಜಿ ಗುರು ಕೊಡ್ತೀನಿ ವಿದ್ಯೆ ವೇಪಲ್ಲ ಲಾಂಗ್ ಲಾಸ್ಟಿಂಗ್ ಆಯ್ ಅಪ್ಪಗ ಸಮರ್ಪಣೆ ಮಂತು ಕರೆಕ್ಟ್ ಎನ್ನ ಶಿಷ್ಯ ಎಡ್ಡೆ ಹೊಡ್ಬಂಡದ್ದು ಆ ಉದ್ದೇಶ ಮಂತ್ರೆ ಖಂಡಿತ ಅಂಚದು ಯಾನ್ ಅಲ್ಪ 2 ದಿನ ಬಕ್ಕ ಹೆಂಗೆ ಕಾಸು ರಿಟರ್ನ್ ಕೊರಿಯರು ಕಾಸು ಕೊರಿಯರಿ ಎನ್ನ ಸರ್ಟಿಫಿಕೇಟ್ ರಿಟರ್ನ್ ಕೊರಿಯರಿ ಅನ್ ಬತ್ತೆ ಬಕ್ಕ ಒಂಜಿ ಕಾಲ್ ಬತ್ತೆ ಹೆಂಗೆ ಅಲ್ಪದ ಮೆಂಬರ್ನ 2 ಜಂತ ಈರು ದಾನೆ ವೈದ್ಯಾರು ಯಾನ್ ಬಂಡ ಇಂಚೆ ರಿಟರ್ನ್ ಕೊರಿಯರಿ ಹೆಂಗೆ ಐಕ್ ಆ ಕುಲು ಆ ಮೆಂಬರ್ಗೆ ಅಲ್ಪ ಮಸ್ತ್ ಪವರ್ ಮ್ಯಾನೇಜರ್ಲ ಓಕೆ ಆ ಕುಲು ಮ್ಯಾನೇಜರ್ಗೆ ಕಾಲ್ ಮಂತು ಫೈರ್ ಮಂತು ಸರಿ ದಾಯಗಾರ ಇದೆತ್ತೀನಿ ಇಂಕ್ಲಿಗೆ ಆರೇ ಬೋರ್ಡ್ ಪಂಡದು
ಅಂಚೆ ಬಕ್ಕ ಏನನ್ನು ಕೂಡ ಲೆಪಡಾಯರಿ ಅಂಚೆ ಅವು 5 ವರ್ಷ ಟ್ರೈನಿಂಗ್ ಬಂದು ಕೊರಿಯೆ ಮತ್ತೆ ಅಂಚೆ 5 ವರ್ಷ ಟ್ರೈನಿಂಗ್ ಬಂತು ಬಕ್ಕ ಏನ ಶಾಪ್ ಓಪನ್ ಮಂತೆ ಕಾಸ್ಟೇಟ್ ಒಂಜಿ ಆಯಿಲ್ ಪೇಂಟಿಂಗ್ಸ್ ದ ತೈಲ ಚಿತ್ರದ ಅಂಚೆ ಬಕ್ಕ ಅವು ಟೈಮ್ ಹೆಂಗೆ ಸೂಟ್ ಆಪುಜಿ ಬಕ್ಕ ಸ್ಯಾಲ್ರಿ ಪೂರ ಅಲ್ಪ ಕಮ್ಮಿ ಓಕೆ ಐಕ್ ಬಡದು ಏನು ಬುಡಿಯ ಬಕ್ಕ ನೆಕ್ ಜಾಯ್ನ್ ಆಯ್ ಎನ್ನ ಶಾಪ್ ಬಿಸ್ನೆಸ್ಸಿಗೆ ಸೂಪರ್ ಅಜಯ್ ರಾಜನ್ನ ಈ ಜಿಮ್ಮದ ವಿಷಯ ನಮ್ಮ ಮಾತೆಲ್ಲ ಪಾತ್ರಕ್ಕೆ ಕೇಂದಾಂಡ್ ಅರ್ನ ಅಚೀವ್ಮೆಂಟ್ ನಮ್ಮ ತೂದಾಂಡ್ ಅದೊಟ್ಟಿಗೆ ಭಾರಿ ಶೋಕದ ಕಮೆಂಟ್ರಿಲ ಮನ್ಪುನಾರ ನಮ್ಮ ಅಜಯನ್ನೇ ಅಜಯನ್ ಈ ಕಮೆಂಟ್ರಿದ ಒಂಜಿ ಪ್ರಯಾಣದ ಬಗ್ಗೆ ಒಂಜಿ ರಡ್ಡು ಪಾತೆರಡು ಅಂಡ ಕಾಮೆಂಟ್ರಿ ಎನ್ನ ಪ್ಯಾಷನ್ ಆ್ಯಕ್ಚುಲಿ ಬಾಡಿ ಬಿಲ್ಡಿಂಗ್ದೊಟ್ಟಿಗೆ ಕಾಮೆಂಟ್ರಿ ಪನ್ಪನ ಎನ್ನ ಪ್ಯಾಷನ್ ಆ್ಯಸ್ ಅ ಹಾಬಿ ಸ್ಟಾರ್ಟ್ ಮಂತಿ ನಾನು ಮಸ್ತ್ ವರ್ಷ ದುಂಬು ಅಂಡರ್ ಕ್ರಿಕೆಟ್ ಗೊಬ್ಬನಾಗ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಕಾಮೆಂಟ್ರಿಗೆ ಚಾನ್ಸ್ ಕೊರಿಯರಿ ಅಂಚೆ ನಾನು ಕಾಮೆಂಟ್ರಿ ಪಂಡದಾಕ್ಲೆ ಖುಷಿ ಉಂಟು ಹೆಂಗೆ ಆತ ಪೂರ ಶಬ್ದಕೋಶ ಬೋರ್ಡು ಮಸ್ತ್ ಬಗ ಇರೆಗ್ ಭಾಷೆದ ಮಿತ್ತು ಹಿಡಿತ ಬೋರ್ಡು ಕಂಟ್ರೋಲ್ ಬೋರ್ಡು ಹೋಲ್ಡ್ ಬೋರ್ಡು ಅವು ಇಜ್ಜಂಡು ಅಂಡ ಜನಕ್ಲೆ ಖುಷಿ ಉಂಟು ಅವು ಯೂಶಲಿ ರೇಡಿಯೋ ಇಟ್ಕೊಂದಿಪ್ಪಾರ और ये बहुत खूबसूरत स्ट्रोक और ये 4 रन पड़ अंचे अವು ಪೂರ ಕೇಂಡದೆ ಬಾರಿ ಎಂಕ್ಲ ಖುಷಿ ಅವು ಪೂರ ಏನು ರಿಪೀಟ್ ಮಂತೆ ಜನಕ್ಲೆ ಖುಷಿ ಆದ ಸ್ಟೆಪ್ ಬೈ ಸ್ಟೆಪ್ ಒಂದೊಂದು ತಿಕ್ಕೊಂಡು ಪೋಂಡು ಆ ಟೈಮಡು ಹಿಂದಿಡು ಅಂಚಿನ ಒರಿ ಎನ್ನಲೆ ಕುಡಿತೀನಿ ಗುಡ್ತಡು ಒರಿ ಮಾತ್ರ ಓಕೆ ಎಂಕ್ಲ ಅವು ಕೇಂದು ಬತ್ತ ಅಜಯನ ದಾಬನಾಗ ಇತ್ತೆ ಮಾತ ಮಸ್ತ್ ಜನ ಕಾಮೆಂಟ್ರಿ ಮಾತ ತೂಪುನ ಪನ್ಪುನಕ್ ಲುಪ್ಪೇರು ಅಂಡ್ ಒಂಜಿ 1990 ಆ ಒಂಜಿ ಸಮಯಡ್ ಕುಡ್ಲಾಡ್ ಒಂಜಿ ಕಾಮೆಂಟ್ರಿದ ಒಂಜಿ ಕ್ರೇಜ್ ಬುಟ್ಟ ಏನ ಕುಲ್ಲ ನಿಕುಲ್ ಪಂಡ ತಪ್ಪ ಒಂದು ಖಂಡಿತ ಬನ್ನುಲಿ ಆ ಟೈಮಡು ಒರಿ ಖಾಲಿದ್ ಪನ್ಪನ ಒಂಜಿ ಕಾಮೆಂಟೇಟರ್ ಇತ್ತೆ ಓಕೆ ಅಂಡ್ ಖಾಲಿದ್ ಬಕ್ಕ ಏನು ಒಂಜಿ ಈವೆಂಟ್ ಇರ್ತಿಕ್ಕಿಯ ಖಾಲಿದ್ಗೆ ಎನ್ನೋ ಕಾಮೆಂಟ್ರಿ ಬಾರಿ ಖುಷಿ ಅಂಡ್ ಅಂಚೆ ಆರು ಎನ್ನೋ ಎಡ್ಡೆ ಫ್ರೆಂಡ್ ಆಯ್ರಿ ಅಂಚೆ ಕ್ರಮೇಣ ಕಾಮೆಂಟ್ರಿ ಪೋದು ಆ ಟೈಮಡು ಬೇತೆ ಹಿಂದಿ ಕಾಮೆಂಟೇಟರ್ ಏರ್ಲೈಜಿ ನಾನು ಹಿಂದಿ ಸಿಲೆಕ್ಟ್ ಮಂತಿನೇ ಈಗ ದಯಪಂಡ ಹಿಂದಿ ಕಾಮೆಂಟ್ರಿ ಸಿಲೆಕ್ಟ್ ಮಂತಂಡ ಇರಕ್ಕೆ ದೇಶದ ಓಲ್ಲ ಅನ್ಬೋಲಿ ತುಳು ಮಂತಂಡೆ ಏನು ಕುಡ್ಲೋಗು ಸೀಮಿತವಾದ ಇಪ್ಪೆ ಕನ್ನಡ ಮಂತಂಡೆ ಏನು ಕರ್ನಾಟಕಗಳು ಮಾತ್ರ ಇಪ್ಪೆ ಆ ಉದ್ದೇಶಕ್ಕೆ ನಾನು ಹಿಂದಿ ಕಾಮೆಂಟ್ರಿ ನಾನು ಪಿಕ್ ಮಂತೀನಿ ಅವೇನೇ ಮನ್ಪೋಡು ಪಂಡದು ಓಕೆ ಇರಗ್ ಹಿಂದಿ ಆತ್ ಈಸಿ ಇಜ್ಜಿ ದಯಪಂಡ ಇರಗ್ ಗ್ರಾಮರ್ ಪರ್ಫೆಕ್ಟ್ ಬೋರ್ಡು ಇರ ಮಲ್ಲ ಲೆವೆಲ್ ಪನ್ನೋಡಂಡ ಇರಗ್ ಶಬ್ದಕೋಶ ಬೋರ್ಡು ಮಸ್ತ್ ಪೂರ ಬೋರ್ಡ್ ಅಜಯನ್ನ ತುಲೆ ಇದು ಮತ್ತೆ ಕಮೆಂಟ್ರಿದ ಬಗ್ಗೆ ಪಾತ್ರ ನಂಗೆ ಎಂಕ್ಲೆಗ್ಲಿ ಇರ್ನ ಕಮೆಂಟ್ರಿನ ಕೇನೋಡು ಅನ್ವಿಂಚಿನ ಆಸೆ ಹೊರ ಎಂಕ್ಲಿಗೆ ಏನೋಲಿಯಾ ಖಂಡಿತ ಒಂಜಿ ಮೂಜಿನಾಲ್ ಲೈನ್ ಒಂತೆ ಇನ್ ಶಾರ್ಟ್ ಬಂದ್ಪೆ ಕಾಮೆಂಟ್ರಿ ಇದೆ ಇಮ್ಯಾಜಿನ್ ಮನ್ಪ್ಲೆ ಇಂಡಿಯಾ ಪಾಕಿಸ್ತಾನ್ ಮ್ಯಾಚ್ ಆವೊಂದುಂಡು ಕೋಲ್ಕತ್ತಾದ ಈಡನ್ ಗಾರ್ಡನ್ ಮ್ಯಾಚ್ ಆವೊಂದುಂಡು ಸ್ಟಾರ್ಟ್ ಎಂಜ ಮನ್ಪೆ ಅನಿತೆ तो आइए सभी दर्शकों का हृदय से स्वागत है कोलकाता के ईडन गार्डन में भारत और पाकिस्तान के बीच में ये पहला एक दिवसीय अंतर्राष्ट्रीय मैच जो कि शुरू होने जा रहा है। भारत के कप्तान जो कि इस वक्त सचिन तेंदुलकर को ये जिम्मेदारी सौंपी गई है, उन्होंने टॉस जीता और पहले बल्लेबाजी करने का फैसला किया। सचिन तेंदुलकर एक छोर पर हैं, दूसरे छोर पर वीरेंद्र सहवाग और भारत के तमाम चाहने वाले, क्रिकेट के चाहने वाले जो कि इस वक्त उम्मीद कर रहे हैं कि भारत एक अच्छी न्यू बना पाएगा, एक अच्छी शुरुआत दे पाएगा और उसके ऊपर रनों की एक बहुत बड़ी इमारत बनाई जा सकती है। तो सचिन तेंदुलकर और वीरेंद्र सहवाग जो कि इस वक्त क्रीज पर मौजूद हैं, दूर वाले छोर से पाकिस्तान के बहुत जाने माने गेंदबाज वसीम अकरम, जिनको आप जानते हैं कि तेज़ और पेस के लिए, स्विंग के लिए जाने जाते हैं, वसीम अकरम गेंद को लेकर तैयार हो रहे हैं। तो पहली गेंद सचिन स्ट्राइक एंड पर है और क्षेत्ररक्षण का फैलाव आप देख चुके हैं, मैंडेटरी पावर प्ले चल रहा है 30 गज के दायरे के अंदर। जिस तरह से जो चक्रव्यूह रचाया गया, क्या सचिन तेंदुलकर इस चक्रव्यूह को तोड़ पाएंगे? दूर वाले छोर से पहली गेंद वसीम अकरम दौड़ना शुरू कर चुके हैं, दौड़कर उनकी गेंद दाएं हाथ से वो विकेट, ये गेंद और इस बार सचिन ने गेंद को बहुत खूबसूरती के साथ ड्राइव कर दिया, गेंद गई स्क्वायर लेग बाउंड्री लाइन के बाहर और ये 4 रन। क्या कमाल का स्ट्रोक था, ये गेंद मिडल और लेग स्टंप के बाहर आई, मिडल और लेग स्टंप की लाइन पर आई और बैट्समैन सचिन तेंदुलकर पलक झपकते ही अपने आप को उन्होंने बैकफुट पर ढकेल दिया और गेंद को खूबसूरती के साथ स्क्वायर लेग की दिशा में फ्लिक कर दिया, गेंद बाउंड्री लाइन के बाहर गई 4 रनों के लिए। ಸೂಪರ್ ಅಂಡ್ ಕುಡೊಂಜಿ ಬಾರಿ ವಿಶೇಷತೆ ಅದ ಬಗ್ಗೆ ನನಗ ಈ ಕಾಮೆಂಟ್ರಿ ಒಂಜಿ ವರ್ಡ್ ಕೂಡ ರಿಪೀಟ್ ಆದಿಸಿ ಅವು ಇರ್ ಪನ್ನೆಗಳು ಶಬ್ದಕೋಶ ಬಂದು ಕರೆಕ್ಟ್ ರಿಪೀಟ್ ಆಯ್ರೇಜಿ ರಿಪೀಟೆಡ್ ಅವು ಯಾನ್ ಐಕ್ ಮಸ್ತ್ ವರ್ಕ್ ಮಂತೊಂದಿತ್ತೆ ದುಂಬು ಎನ್ನ ರೆಕಾರ್ಡಿಂಗ್ ಮಂತೊಂದಿತ್ತೆ ಕೇನೊಂದಿತ್ತೆ ಯಾನ್ ಕೂಡ ರಿಪೀಟ್ ಮಂತೊಂದಿಲ್ಲೇನ ಈ ರಿಪೀಟ್ ಮಂತಂಡಲ್ಲ ಕೇನ್ ನಾಯಕ್ ಅವು ಅಂಚ ಎಡ್ಡೆ ಕೇನ್ ಓಕೆ ಅವು ಟೋನ್ ಉಂಡಿರೆಗ್ ಅವೇನ್ ರಿಪೀಟ್ ಮಂತಂಡಲ್ಲ ಆಯ್ಕೆ ಬೋರ್ ಆಯ್ರಬಲ್ಲಿ ಅವೊಂಜಿ ಕಲೆ ಬೇತೆ ಲ್ಯಾಂಗ್ವೇಜ್ ಇಲ್ಲ ಮನ್ಪರ್ ಬಂದು ಕೇನ್ಯಾ ತುಲೆ ಅಜಯನ ಇದು ಕಾಮೆಂಟ್ರಿ ನಮ್ಮ ಕನ್ನಡ ಇಂಗ್ಲಿಷ್ ಹಿಂದಿ ನಾರ್ಮಲ್ ಕೇನೊಂದಿಪ್ಪ ತುಳುಟ್ಲ ಮನ್ಪರ್ಗೆ ಅವರ ಮಂದರ್ಗೆ ಟ್ರೈ ಮಂದರ್ಗೆ ತುಳುಟ್ಲ ಮನ್ಪೋಲಿನ ಧೈರ್ಯ ಉಂಟು ಮಂತಿದೆ ಒಂತೆ ಅಂಡ ತುಳುಟ್ ಎಂಕಿಂಚಿನ ಪಂಡ ಒಂಜಿ ಹೊಸತ್ ಜಪ್ಪೋಡಿ ಅನ್ ತುಳು ಒಂಜಿ ಎಡ್ಡೆ
ದುನ್ನದ ತುಳು ಎನ್ನಡ ಇಜ್ಜಿ ಅಂಡ ದುನ್ನದ ತುಳು ಏನು ಕಲ್ತದ್ದು ಏನು ಒಂಜಿ ಎಡ್ಡೆ ತುಳು ಕಾಮೆಂಟೇಟರ್ ಅವಾರ್ಡ್ ಮಾಡೋದೊಂದು ಭಾರಿ ಆಸೆ ಉಂಟು ದಯಪಂಡ ಇಡೀ ಕ್ಷೇತ್ರಡು ನಮ್ಮ ತುಳು ಅಪ್ಪನ ಭೂಮಿಡುಲ್ಲ ಅಂಚಾದಿಪ್ಪನಾಗ ಒಂಜಿ ಗೌರವ ಅಲ್ಲ ಅವು ಪ್ರೀತಿ ಇಲ್ಲ ಬಕ್ಕ ಜನಕ್ಕೆ ಖಂಡಿತವಾದ್ಲ ಅವು ಲೈಕ್ ಅವು ಮಾಡೋ ಉದ್ದೇಶ ಉಂಟು ಒಡೆಮುಟ್ಟ ನಮ್ಮ ಕಮೆಂಟ್ರಿದ ಕ್ರೇಜ್ ಇತ್ತನ್ನು ಬಂದಾಗ ಅಜಯನ್ನ ಅಪ್ಪಗ ದುಂಬು ಇರಿಗೆ ಅಭಿಮಾನಿಗಳು ಬಂದಿತ್ತೇರಿ ಅಂಡ್ ಇರ್ನ ಶೈಲಿಡೆ ಬಾಕಿ ತಗೊಳ್ಳ ಪಂಡ ಸ್ಟಾರ್ಟ್ ಮಂದಿರಿತ್ತೆ ಖಂಡಿತ ಅಂಚಿನ ಮಸ್ತ್ ಜನ ಉಳ್ಳೇರಿ ಮಸ್ತ್ ಜನ ಎನ್ನ ಕೇಂದ್ರದ್ದು ಅಕ್ಕಲು ಲೈಕ್ ಮಂತದ್ದು ಎನ್ನ ಅಭಿಮಾನಿ ಆದಿದ್ದೇರಿ ಎಡ್ಬೇಕು ಅವೇ ಸ್ಟೈಲಿನ ಕಾಪಿ ಮಂತದ್ದು ಅಕ್ಕಲು ಇತ್ತೆ ಮಸ್ತ್ ಜನ ಮಾರ್ಕೆಟ್ ಉಳ್ಳೇರಿ ಮಾರ್ಕೆಟ್ ಮಸ್ತ್ ಜನ ಉಳ್ಳೇರಿ ಕಾಪಿ ಬಂಡ ಇರಿಗೆ ಏರ್ನಲ್ಲ ಸ್ಟೈಲ್ ಎಕ್ಸಾಕ್ಟ್ ಮನ್ಪರೆ ಆಪುಜಿ ಖಂಡಿತ ಬ್ರ್ಯಾಂಡ್ ಐಡ್ಬೇಕ ಅಂಡ ಮಸ್ತ್ ಜನ ಮಂತೊಂದು ಉಳ್ಳೇರಿ ಅಕ್ಕಲು ಮನ್ಪಾಡು ಎಡ್ಡೆ ಅವ್ರು ಮಾತಿರಲ್ಲ ಅಂಡ ನಂಗೆ ಅವಕಾಶ ತಿಕ್ಕೊಂಡು ಅವೆಲ್ಲ ಇತ್ತು ಅವು ಖಂಡಿತವಾದ ಕಾಪಿ ಮಂದಿನೇ ಗೊತ್ತು ಅಂಡತ ಇನ್ನೊಂದು ಕಾಪಿ ಕರೆಕ್ಟ್ ಅವು ಮೇನ್ ಆಯ್ಕೆ ಮನಸ್ಸು ಹಿಡಿಪುಂಡತ್ತೆ ಅದು ಮಾತಿರ್ಲ ಎಡ್ಡೆವ್ಡು ಮಾತ್ರೆಗಳು ಹಾಕ್ಲಕ್ಕ ಅವಕಾಶ ತಿಕ್ಕೊಂಡು ಇಪ್ಪಾಡು ಏರ್ಲ ಹಾಳಾಯರ ಬಲ್ಲಿ ಪಂಡದ ಇರ್ನ ಕಾಮೆಂಟ್ರೇಟ್ಲ ಖಾಲಿ ಅವು ಕುಡ್ಲಾಗ ಸೀಮಿತ ಆದ ಇಜ್ಜಂಡಿಗೆ ಸರ್ ಇರು ಪಿದೆಲ್ಲ ಪೋದಿತ್ತಾರೆ ಅಂದಂದು ಯಾನ್ ಕಾಮೆಂಟ್ರಿಗೆ ಮಸ್ತ್ ಮಂತದೆ ಐಟಿ ಯಾನ್ ಡಿಸ್ಟ್ರಿಕ್ಟ್ ಸ್ಟೇಟ್ ನ್ಯಾಷನಲ್ ಮಂದೆ ನ್ಯಾಷನಲ್ ಬಗ್ಗೆ ಇಂಟರ್ನ್ಯಾಷನಲ್ ಪಂಡ ಒಂಜಿ ಬಿಲ್ಲವಸ್ ಟೂರ್ನಮೆಂಟ್ ಆದಿತ್ತು ಐಟ್ ಇಂಟರ್ನ್ಯಾಷನಲ್ ಪಂಡ ಪಿದಾಯ್ದ ಟೀಮ್ಲ ಬತ್ತಿದ್ದು ಮತ್ತೆ ಮ್ಯಾಚ್ ಇತ್ತೀನಿ ಟೆನ್ನಿಸ್ ಬಾಲ್ದ ಐಕ್ಲ ಕಾಮೆಂಟ್ರಿ ಕೊಡ್ದೆ ಬಕ್ಕ ಲೆದರ್ ಬಾಲ್ಡ್ ಯಾನ್ ವಿಮೆನ್ಸ್ ನ್ಯಾಷನಲ್ ಟೂರ್ನಮೆಂಟ್ ಆದಿತ್ತು ಮಂಗಳ ಸ್ಟೇಡಿಯಂ ಅಡ್ಡು ಅವು ಸ್ಪೋರ್ಟ್ಸ್ ಪ್ರಮೋಟರ್ಸ್ ಕ್ಲಬ್ ಕೆಲವು ವರ್ಷ ಉಂಡ ಈಗ ಅಕುಲ್ ಆರ್ಗನೈಸ್ ಬಂದಿದ್ನಿ ಆಯ್ತು ಅಧ್ಯಕ್ಷರು ಸದಾನಂದ ಶೆಟ್ರು ಅಂಚೆ ಆ ಟೈಮ್ ರಡ್ ಕಾಮೆಂಟೇಟರ್ ಅಕುಲ್ ಸಿಲೆಕ್ಟ್ ಬಂದಿತ್ತೇರಿ ಒಂಜಿ ಕನ್ನಡ ಕಾಮೆಂಟೇಟರ್ ಉಡುಪಿಗೆ ಕುಂದಾಪುರ ಸೈಡ್ ಬಾರಿ ಎಡ್ಡೆ ಇತ್ತೀರಿ ಓಕೆ ಹಿಂದಿಡಿ ಅಂಕ ಸಿಲೆಕ್ಟ್ ಬಂದಿತ್ತೇರಿ ದಯಪಂಡ ಮ್ಯಾಚ್ ಮಂಗಳ ಸ್ಟೇಡಿಯಂ ಇಡಿತ್ತಂడి ಅಂಚ ಅವು ಎಕ್ಸ್ಪೀರಿಯನ್ಸ್ ಬೇತೆ ದಯಪಂಡ ಅವು ಈವೆಂಟ್ ಇರೆಗ್ ಲೆದರ್ ಬಾಲ್ಡ್ ಇರೆಗ್ ಮ್ಯಾಚ್ ಗೊಬ್ಬನಾಗ ರನ್ನಿಂಗ್ ಕಾಮೆಂಟ್ರಿ ಕೊಡ್ರಿ ಓಕೆ ಐಟಿ ಇರೆಗ್ ಬ್ಯಾಟ್ಸ್ಮನ್ ಇತ್ತು ಗೊಬ್ಬು ದಾಯಿ ಪೆಟ್ಟಿ ಗ್ಯಾನ್ ಪಂಡ್ರೆ ಒಂತ ರನ್ ಮಂತಾರೆ ಆಯ್ತು ಕೂಡ ಬಾಲಿಂಗ್ ಸ್ಟಾರ್ಟ್ ಮಂತಿ ಬಗ್ಗೆ ಗ್ಯಾನ್ ಪಾಸ್ ಆವಡು ಅವು ಅಂತ ಡಿಫಿಕಲ್ಟ್ ಸಿಚುವೇಶನ್ ಅಂಡ್ ಅವೆಲ್ಲ ಹ್ಯಾಂಡಲ್ ಮಂತ ಐಟ್ ಬಾಕ್ಸ್ ಕ್ರಿಕೆಟರ್ ಬೇತೆ ಬಾಕ್ಸ್ ಕ್ರಿಕೆಟ್ ಉಂಡು ಬಾಕ್ಸ್ ಕ್ರಿಕೆಟ್ ಪಂಡ ಇರೆಗ್ ಈತೆ ಲಿಮಿಟೆಡ್ 30 yards ಐಕ್ ನೆಟ್ ಬರ್ದಿಪ್ಪರು ಅದೋ ಕಾಮೆಂಟ್ರಿ ಪಂಡೆ ಬೇತೆ ನಮ್ನೆ ಅಂಡರಾಮ್ ಓವರಾಮುಡು ಮಲ್ಲ ಈವೆಂಟ್ ಪಂಡ MPL ಪ್ರತಿ MPLಗೆ ಏನೋ ಬುಕ್ ಮಂದೊಂದಿತ್ತೇರಿ MPL ಮಲ್ಲ ಈವೆಂಟ್ ಲೆದರ್ ಬಾಲ್ದ ಅವು ಭಾರಿ ಎಡ್ಡೆ ಇತ್ತು ದಯಪಂಡ ಇರೆಗ್ ಇಂಟರ್ನ್ಯಾಷನಲ್ ಲೆವೆಲ್ ಲೆಕ್ಕ ಅವು ಇರೆಗ್ ಬಾಕ್ಸ್ಡ್ ಇಂಚ ಫುಲ್ ಒಂಜಿ ನೂದಿದಿಪ್ಪೇರು ಕವರ್ ಮಂತದ್ದು ಕಾಮೆಂಟ್ರಿ ಬಾಕ್ಸ್ ಒಂಜಿ ಸೆಪ್ರೇಟ್ ಅಲ್ಪ ಎದುರುಡು ಟ್ರಾನ್ಸ್ಪರೆಂಟ್ ಗ್ಲಾಸ್ ದಿದಿಪ್ಪೇರು ಗ್ರೌಂಡ್ ತೋಜುಂಡು ಆಡಿಯನ್ಸ್ಗೆ ಪಿದಾ ಇತ್ತಿನ ಆಡಿಯನ್ಸ್ಗೆ ಮುಲ್ಪದ ಪನ್ಪಿನ ಕೇನುಜಿ ಆಡಿಯನ್ಸ್ಗೆ ಬೇತವರಿ ಸ್ಕೋರ್ ಪಂಡ್ರೆ ಒಂಜಿ ಖಾಲಿ ಓವರ್ ಆಯ್ಬಕ್ಕ ಸ್ಕೋರ್ ಪಂಡ್ರೆ ಮೂಲೆಂಚ ಪಂಡ ಎಂಕುಲು ಕಾಮೆಂಟೇಟರ್ಸ್ ಮಾತ್ರ ಮಕ್ಕ ಕ್ಯಾಮ್ರಾಮ್ಯಾನ್ ಪೂರ ಇಪ್ಪೇರು ಅವ್ರು ಸೈಲೆಂಟ್ ಇಪ್ಪುಂಡು ಎಂಕ್ಲಿಗೆ ಎಡ್ಡೆ ಕ್ಲೀನ್ ಅದು ಶೋಕ್ ಅದು ಕಾಮೆಂಟ್ರಿ ಪಂಡ್ರೆ ಆಪುಂಡು ಅಂಚ ಒಂಜಿ ಎಕ್ಸ್ಪೀರಿಯನ್ಸ್ ಬೇತೆ ಒಂಜಿ ಕಾಲ ಇತ್ತಂಡು ಅಜಯನ್ನ ಇತ್ತದ ಕಾಲಡಿಗೆ ಯೂಟ್ಯೂಬ್ ಉಂಡು ಟಿವಿ ಟಿಕುಲ ಒಂದು ನಮ್ಮ ಒಂದು ಒಂಜಿ ಕಾಲ ನಾವು ರೇಡಿಯೋಡ್ಲ ಒಂಜಿ ಕಮೆಂಟ್ರಿ ಮಾತು ಕೇಳೊಂದಿತ್ತ ಮಾತ ಕ್ರಿಕೆಟ್ ಆನಾಗ ಆ ರೇಡಿಯೋಗ್ಲೇರೇನು ಸೆಲೆಕ್ಟ್ ಬಂದಿ ಅಂತ ರೇಡಿಯೋಡು ಎಂಚ ಅನ್ಪಂಡ 2017 ಸಿಲೆಕ್ಷನ್ ತಿಕ್ಕದುಂಡು ಆಲ್ ಇಂಡಿಯಾ ರೇಡಿಯೋಗು ಐಟ್ ತುಂಬೆನ್ನ ಇಂಟರ್ವ್ಯೂ ತೊಂದಿತ್ತೇರು ಆಕಾಶವಾಣಿ ಪೋದೆಂಕಲ್ ಎತ್ತದು ಕಾಮೆಂಟ್ರಿಯನ್ನ ಮಂಡೆ ಯಾನೇ ಅಪ್ರೋಚ್ ಏರ್ನ ಹತ್ರ ಏರ ಪಂಡೇರಿ ಮನ್ಪಲೆ ಇರಿಗೆ ಚಾನ್ಸ್ ಉಂಡು ಐಕ್ ಏರ್ನ ಕ್ವಾಲಿಟಿ ಎಡ್ಡೆ ಉಂಡು ಅಂಚೆ ಎಂಕ ಅವಕಾಶ ತಿಕ್ಕೊಂಡು ನಾನು ಪೋಯ ರೆಕಾರ್ಡಿಂಗ್ ಬಂದ್ಪನಂಗ ಫುಟ್ಬಾಲ್ ಬೊಕ್ಕ ಕ್ರಿಕೆಟ್ ರಡ್ಡಿಕ್ಲ ಈರು ಕಾಮೆಂಟ್ರಿ ಕೊರ್ಲಿ ಪಂಡೇರಿ ಅಂಡ್ ಅವು ಕಾಮೆಂಟ್ರಿ ಎಂಚ ಪಂಡ ಇತ್ತೆ ಇರ್ಡ ಟಿವಿ ಮ್ಯಾಚ್ ನಡೋತೊಂದಿಜ್ಜಿ ಇರು ಇಮ್ಯಾಜಿನ್ ಮನ್ಪರೆ ಇದೀಗ ಇಮ್ಯಾಜಿನ್ ಎಂಚ ಬಂಡೆ ಅಂಚ ಕಾಮೆಂಟ್ರಿ ಯಾನು ಇಂಚ ಇಮ್ಯಾಜಿನ್ ಮಂತ್ ಬಂದ್ರೆ ಅಂಚ ಕ್ರಿಕೆಟ್ ಕಾಮೆಂಟ್ರಿ ಯಾನೊಂಜಿ ಒಂತೆ ಪಂಡೆ ಅವಿನ ಅಕುಲ್ ರೆಕಾರ್ಡ್ ಮಂತಾರೆ ಇಟ್ ಪಾಸ್ ಆಯ್ರಬಲ್ಲಿ ಫ್ಲೋಟ್ ಬೋರ್ಡ್ ಐಡ್ ಬಕ್ಕ ಫುಟ್ಬಾಲ್ದಲ್ಲ ಪಂಡೆ ಫುಟ್ಬಾಲ್ದ ಡೆಪ್ತ್ ಆತ್ ಇಜ್ಜನಡ ಅವು ಯಾನ್ ಮನ್ಪೊಲಿ ಗ್ರಾಸ್ಪ್ ತೊಂದರೆ ಇಜ್ಜಿ ಅಂಡ್ ಯಾನೊಂಜಿ ಟ್ರೈ ಕೊರಿಯೆ ಎಂಕ ಸಿಲೆಕ್ಷನ್ ತಿಕ್ಕಿನಿ ಫುಟ್ಬಾಲ್ ಕಾಮೆಂಟ್ರಿ ಅವು ಎಂಕ ಆಶ್ಚರ್ಯ 2017 ಎಂಕ್ ಸಿಲೆಕ್ಷನ್ ಲೆಟರ್ ಬೈದುಂಡು ಅಂಡ್ ಫುಟ್ಬಾಲ್ ಕಾಮೆಂಟ್ರಿಗೆ ಐಟ್ ಸಿಲೆಕ್ಷನ್ ಲೆಟರ್ಡ್ ಪೂರ ಎಡೆಡೆ ಟಾಪ್ ಕಾಮೆಂಟೇಟರ್ಸ್ ಲೆತ್ತೆ ಸಂಜಯ್ ಬ್ಯಾನರ್ಜಿ ಪೂರ ಅಕುಲ್ ಬರ ಆಲ್ ಇಂಡಿಯಾ ರೇಡಿಯೋ ಬಾರಿ ಫೇಮಸ್ ಅಕುಲ್ ಅಂಚ ಐಟ್ ಫ್ರೆಶರ್ ಎನ್ನಲ ಪೂದರಿ ಇತ್ತುಂಡು ಎಂಕ್ ಚಾನ್ಸ್ ಲೆಟರ್ ಮಾತ್ರ ಬೈದಿನಿ ಅವಕಾಶ ಬಜ್ಜಿ ಕಾಲ್ ಫಾರ್ ಬೈಜಿ ದಯಪಂಡ ಮ್ಯಾಚಸ್ ಪೂರ ಅಪ್ಪು ನಾರ್ತುಡು ಯಾನ್ ಇಪ್ಪು ಸೌತುಡು ಬೊಕ್ಕ ಅಕ್ಲಿಗೆ ಮಸ್ತ್ ಏನನ್ನ ಲೆಪ್ಪಡ ಮಸ್ತ್ ಕೆಲಸ ಬೋರ್ಡ್ TAD ಸೆಲೆಕ್ಟ್ ಆಪಿನಲ್ಲ ಬಾರಿ ಮಲ್ಲ ಎನ್ನಲ್ಲ ಕೊಡೊಂಜಿ ಮಲ್ಲ ಪಂಡೇರ್ ಜನಕ್ಕುಲು ಇರುವಂಥ ಇನ್ಫ್ಲುಯೆನ್ಸ್ ಬಂತಲೆ ಜನಕ್ಕಳ ಪತ್ಲೆ ಬೊಕ್ಕ ಅವು ನಂಗೆ ನಲ್ಪುನ ನಮ್ಮ ಅಚೀವ್ಮೆಂಟಿಗೆ ಜನಕ್ಕೆ ನಂಗೆ ಅವಕಾಶ ಜನಕ್ಕೆ ಲೆತ್ತದ ಕೊರೋಡು
ಕುಡೋಜಿ ದಾದನ್ ಕೆನ್ನ ಅಜಯಣ್ಣ ಈರಿನ ಅಂಗವಿಕಲತೆಯನ್ನು ಯೂಸ್ ಮಂದು ಸರ್ ಇತ್ತೆದ ಕಾಲ ಇಂಚಪ್ಪಗೆ ಎನ್ನಾಗ ಆಗ ದಾದನ ಒಂಜಿ ಫಿಸಿಕಲ್ ದಾನ ಪ್ರಾಬ್ಲಮ್ ಇತ್ತು ನಂಡ ಅವೇನೇ ಕಾರಣದ ಇದು ಕರೆಕ್ಟ್ ಕಾಸು ಮಲ್ಪನಕ್ಲ ಮಚ್ಚನ ಉಪ್ಪೇರು ಅತ್ತ ನಂಡು ಒರಿಯಾಡ ಬಕೆಟ್ ಬತ್ತನಕ್ಲ ಮಚ್ಚನ ಉಪ್ಪೇರು ಕರೆಕ್ಟ್ ಅಂಡ ಈರು ಇನಿಮಿಟ್ಟ ಎರಡಲ್ಲ ಬಕೆಟ್ ಬತ್ತ ಜಾರು ಅತ್ತಂಡ ಅಂಡ ಒರಿಯಾಡ ಕೈ ನೆಡ್ದು ನಟ್ಟದು ಜಾರು ಏಜ್ ಅವು ಖಂಡಿತವಾದ್ಲ ಅವು ಇರು ನೂದಕ್ಕೆ ನೂದು ಸರಿ ಬಂತೀನಿ ಕಾಮೆಂಟ್ರಿ ಫೀಲ್ಡ್ ಬ್ಯಾಂಗ್ಳೂರ್ ಪೋಯ ಮಸ್ತ್ ಕೊಟ್ಟಿದ್ದು ಹೆಂಗೆ ಅವಕಾಶ ತಿಕ್ಕು ಎಷ್ಟೋ ಜನ ಉಳ್ಳೇರು ನಮ್ಮ ಬತ್ತ ನಾಲ್ಕನ ದುನ್ನ ಕಮ್ಮಿ ಅಪ್ಪಂಡು ಪಂಡದಂಗೆ ಅವಕಾಶ ಕೊಡ್ಬೇಕು ಫ್ರೆಂಡ್ಸ್ ಬ್ಯಾಂಗ್ಳೂರ್ ಮಲ್ಲ ಇವೆಂಟ್ ಮನ್ಪೇರು ರೇಣು ಗೌಡ್ರು ಪಂಡದು ಆರ್ನ ಇವೆಂಟ್ಗೆ ರಡ್ಡು ಸರ್ತಿಲ್ಲ ಎಂಕ್ಲು ಎತ್ತೇರಾರು ಭಾರಿ ಎಡ್ಡ ಜನ ಆರು ಲೆತ್ತದು ಆರು ಭಾರಿ ಗೌರವ ನಂಗೆ ಮಸ್ತ್ ಪ್ರೀತಿ ಇಡೇ ಬತ್ತಿ ಬಕ್ಕಲ್ಲ ಕುಡ್ಲ ರೀಚ್ ಆಯ್ಬಕ್ಕ ಕೂಡ ಕಾಲ್ ಮಂತಕ್ಕೇನು ಸೇಫ್ ಆದ ರೀಚ್ ಆಯ್ರತ್ತ ಪಂಡ ಆತ ಒಂಜಿ ಗೌರವ ಉಂಡಾಗ್ಲಿ ಅಂಚ ನಮ್ಮ ಎಡ್ಡೆಡ್ಡೆ ಇವೆಂಟ್ ಮಂತ GPL ಟೂರ್ನಮೆಂಟ್ ಸಹ್ಯಾದ್ರಿ ಒಂಜಿ ಮಲ್ಲ ಇವೆಂಟ್ ಆಪುಂಡು ಪ್ರತಿ ವರ್ಷ ಐಟ್ ಮಸ್ತ್ ಜನ ಏನು ಅಭಿಮಾನಿ ಉಳ್ಳೇರು ನರೇಶ್ ಶೆಣ್ಣೈ ಬಕ್ಕ ಚೇತನ್ ಕಾಮತ್ ಪಂಡದು ಬಕ್ಕ ನರೇಶ್ ಪ್ರಭು ಅಕುಲು ಊರ ಸೇರ್ದ ಇವೆಂಟ್ ಮನ್ಪವ್ರು ಮಾರಿ ಮಲ್ಲ ಕರ್ನಾಟಕಡು ಒಂಜಿ ಮಲ್ಲ ಇವೆಂಟ್ ಪಂಡ ಅವಲ ಒಂಜಿ ಬನ್ನೋಲಿ ದಯಪಂಡ ಅಕುಲು ಒಂಜಿ ಮೂಜಿ ದಿನ ಮನ್ಪುನ ಖರ್ಚಿ ಸಾಧಾರಣ ದಯಗ ಒಂದು ಆ ಇವೆಂಟ್ ವರ್ಷಲ ಎಂಕ್ಲು ಎಪ್ಪೇರು ಅಕುಲು ಭಾರಿ ಗೌರವ ಕೊರ್ಪೇರು ಪ್ರೀತಿ ಕೊರ್ಪೇರು ಮಂಚ ಅಕುಲು ಭಾರಿ ನಂಗೆ ಆ ಇವೆಂಟ್ ಬಂಡ ಭಾರಿ ಖುಷಿ ಅಂಚ ರೇಣುಗೌಡ್ರು ನಂದು ಅಂಚಿನ ಕೆಲವು ಇವೆಂಟ್ ಉಂಡು ಮಲ್ಲ ಮಲ್ಲ ಇವೆಂಟ್ ಅವು ಇರಗ್ ಒಂಜಿ ಐಕ್ತ ಲೆವೆಲ್ ಬೇತೆ ಅಜಯ್ ನಡನ ಪಾತ್ರ ಒಂದು ಪೋನಾಗ ಅರ್ನ ಬಾಡಿ ಬಿಲ್ಡಿಂಗ್ ಅವಾರ್ಡ್ ಅತ್ತನಾಂಡ ಇತ್ತ ಪಂಡಿನ ಕಾಮೆಂಟ್ರಿ ಫೀಲ್ಡ್ ಅವಾರ್ಡ್ ಕುಡೊಂಜಿ ಒಂಜಿ ಬಾರಿ ಶೋಕದ ಆರ್ಟಿಸ್ಟ್ ಅಂದಿರ್ ಚಿತ್ರ ಕಲಾವಿದೆಲ್ಲ ಅಂದಿರ್ ಅಜಯಣ್ಣ ತುಲ ಎಂಕುಲು ಮಾತ ಪಿರವಡ್ ಮಾತ ತೂವೊಂದುಲ ಇತ್ತ ಇರ್ನ ಒಂದು ಮಾತ ಎಂಕುಲು ಓವೇ ಶಾಪ್ ಹಿಡ್ದು ಕಂತ ದೀತಿನತ್ತು ಒಂದು ಅಜಯ್ ಸ್ವತಃ ಆರ್ನ ಕೈಟೆ ಬಿಡ್ಪಾದಿನ ಚಿತ್ರ ಬಂಡ ತಪ್ಪ ಒಂದು ಅಂದೆ ಒಂದು ನನ್ನ ಪ್ರೊಫೆಷನ್ ಬೈ ಪ್ರೊಫೆಷನ್ ಯಾನ್ ಆರ್ಟಿಸ್ಟ್ ಒಂದು ಎಂಟು ಯಾನ್ ಬಂಜಿಂಜವನಿ ಎನ್ನ ಫ್ಯಾಮಿಲಿ ರನ್ ಬನ್ಪುನಿ ತೈಲ ಚಿತ್ರ ಎನ್ನೆಡೆ ಡಿಪ್ಲೊಮಾ ಮಂತೆ ಫೈನ್ ಆರ್ಟೆಡ್ ಡಿಪ್ಲೊಮಾ ಮಂತದ್ದು ಕಾಸ್ಟಿಟ್ಯೂಡ್ ಒಂಜಿ ಎನ್ನ ಶಾಪ್ ಇತ್ತುಂಡು ವಿತ್ ಬಿಲ್ಡಿಂಗ್ ಸೇಲ್ ಆತುಂಡು ಅಲ್ಪ ಎನ್ನ ಆರ್ಟ್ ವರ್ಕ್ಶಾಪ್ ಮಂದಿತ್ತೇನೆ ಐಟ್ ಪೂರ ಪೇಂಟಿಂಗ್ ಡಿಸ್ಪ್ಲೇ ದಿದ್ದಿತ್ತೆ ಒಕ್ಕ ಮಸ್ತ್ ಕೆಲವು ಮಲ ಜನಕ್ಕಲ್ಲ ಪೇಂಟಿಂಗ್ ಮಂತಿದೆ ಮಲ ಜನಕ್ಕಳು ತೋಜೊಂದು ಅವು ಇತ್ತೆ ಫಿನಿಶ್ ಮಂತ್ ಕೊರ್ರೆ ಉಂಡು ಅಂಚ ಮಸ್ತ್ ಕೆಲವು ಪೊಲಿಟಿಷಿಯನ್ ನಕ್ಕಲ ಪೇಂಟಿಂಗ್ ಬಂತಿದೆ ಮುಲ್ಪ ಕುಡ್ಲದ ಅಂಚ ತೈಲ ಚಿತ್ರಣಿಗೆ ಪನ್ಪೇರು ಆಯಿಲ್ ಪೇಂಟಿಂಗ್ ನೆಟಿ ಅನ್ ಸ್ಪೆಷಲಿಸ್ಟ್ ಇರು ಓ ಫೋಟೋ ಕೊರಿಯಂಡಲ್ಲ ಆಯ್ತಾ ರಿಪ್ಲಿಕ್ಯಾನ್ ಆಸ್ ಇಟ್ ಈಸ್ ಮಂತ್ ಕೊರ್ಪೆ ಅವು ಎನ್ನ ಸ್ಟ್ರೆಂತ್ ಆಕ್ಚುಲಿ ಇಂಗ್ಲು ಎಕ್ಕಡಿಂಚ ಮಾತ ಫೋಟೋಲು ತೂವೊಂದುಲ್ಲ ಅಮಿತಾಬ್ ಬಚ್ಚನ್ ಅವಾರ್ಡ್ ನರೇಂದ್ರ ಮೋದಿ ಅವಾರ್ಡ್ ಅತ್ತನಂಡ ನಮ್ಮ ಸತ್ಯ ಸಾಯಿಬಾಬಾ ಕಣ್ಣು ನವನೇ ತೂಪಿಲಕೊಂಡು ಅವು ಸ್ಪೆಷಾಲಿಟಿ ಅವು ಏರ್ ಮಂತೊಂದು ಪೋಯಿ ಪೆಟ್ಟಿಗೆ ಏರ್ನ ಅನುಭವ ಏಜ್ ಜಾಸ್ತಿ ಆಪುಂಡು ಅಂಚ ಎನ್ನ ಪಪ್ಪಲ ಮಲ್ಲ ಆರ್ಟಿಸ್ಟ್ JJ ಸ್ಕೂಲ್ ಆಫ್ ಆರ್ಟ್ ಬಾಂಬೆ ಡಿಪ್ಲೊಮಾ ಅಂತುన్నారు ಎಂಕ್ ಗುರು ಆರ್ ಮೇನ್ ಅಂಚ ಆರ್ನ ತೂದು ಎಂಕ ಒಂಜಿ ಮಲ್ಲ ಉಲಾಯ್ಡ್ ಒಂಜಿ ಸ್ಫೂರ್ತಿ ಬರೊಂದಿತ್ತು ಆರ್ಲೆಕ್ಕ ವರ್ಕ್ ಮನ್ಪೋಡು ಆರ್ಲೆಕ್ಕ ಮನ್ಪೇರೆ ಸಾಧ್ಯ ಇಜ್ಜಿ ಅವು ಅನುಭವನೇ ಬೇತೆ ಅಕಲ್ನ ಅಂಡ ಒಂಜಿ ಲೆವೆಲ್ ಬತ್ತದ ಉಲ್ಲೆ ಅಂಚ ದೇವರು ಕೈ ಪತ್ತಿದ್ದೇರು ಎನ್ನ ಕೈಟ್ ಎಡ್ಡೆ ಪೇಂಟಿಂಗ್ಸ್ ಆತುಂಡು ನನ್ನೆಲ್ಲ ಎಡ್ಡೆ ಮನ್ಪೋಡು ಬಂಡದೊಂಜಿ ತುಲೆ ಎಂಕಲ್ ಒಂಜಿ ರಿಕ್ವೆಸ್ಟ್ ಆದಾಗ ಎನ್ನಾಗ ನಮ್ಮ ವೆಡ್ಡಿಂಗ್ ಅವಾರ್ಡ್ ಬರ್ತ್ಡೇಗೆ ಅವಾರ್ಡ್ ಇತ್ತಂಡ ಓನ್ ಒಂಜಿ ಸೆಲೆಬ್ರೇಷನ್ಗೆ ಬೇತೆ ಬೇತೆ ಗಿಫ್ಟ್ ಕೊರ್ಪುನ ದುಂಬು ನಮ್ಮ ಅಜಯ್ ರಾಜನ್ ಎಂಕಲು ಕಾಂಟ್ಯಾಕ್ಟ್ ನಂಬರ್ಲ ಪಾಡ್ದಪ್ಪ ದೇವಂತದ ಏರ್ನಾಡಲ್ಲ ಫೋಟೋನು ನಮ್ಮ ಆಗಲ್ಲ ಫೋಟೋ ತೆತ್ತು ಫ್ರೇಮ್ ಮಂತ್ ಕೊರ್ಪಿನ ಐಕಲ್ಲ ಸ್ವತಃ ಕೈಟ್ ಬಿಡ್ಪಾದ ಕೊರ್ಪಿನಕ್ಲ ಆಗ್ಲೇ ಬಾರಿ ಒಂದು ಸರ್ಪ್ರೈಸ್ ಆಗುತ್ತೆ ಖಂಡಿತವಾದ ನಿಕಲ್ಲ ಆರ್ಡರ್ ಇತ್ತಂಡ ಅಜಯ್ ರಾಜನ್ನಗ ಒಂಜಿ ಆರ್ಡರ್ ಕೊರ್ಕ ಮೇರ್ನ ಆ ಸಂಪರ್ಕದ ಸಂಖ್ಯೆ ದಾತೊಂಡು ತುಲೆ ಆ ಒಂಜಿ ಮೊಬೈಲ್ ನಂಬರ್ ಎಂಕಲು ಪಾಡ್ದಪ್ಪ ಓ ಆಂಡಲ್ ನಿಕ್ಲಿಗೆ ಸಂದರ್ಭ ಇತ್ತಂಡ ದೇವಂತದೆ ಮೇರೇನು ಕಾಂಟ್ಯಾಕ್ಟ್ ಆಲೆ ಕ್ಲಬ್ತ ಸಮಯ ಭಾರಿ ಪುರ್ಲದ ಚಿತ್ರ ನಿಕಲ್ನ ಕೈ ಕೆತ್ತವನ ಚಿತ್ರ ಬೇಲೇನು ಮನ್ಪ ಖಂಡಿತ ಮನ್ಪೆ ಪಂಡ ಮಸ್ತ್ ಜನ ಗಿಫ್ಟ್ ಕೊಡ್ರೆ ಪೇಂಟಿಂಗ್ಸ್ ಮನ್ಪವೇರು ಬಕ್ಕ ಇರೆಗ್ ಹಾಲಿಡ್ ಫ್ಯಾಮಿಲಿದ ಪೇಂಟಿಂಗ್ ಪಾಡೋಡಂಡ ಇಜಿನ ದೇವ್ರನ್ನ ಕೊಂಡೆ ದೇವ್ರನ್ನ ಪೇಂಟಿಂಗ್ಸ್ ಮನ್ಪೋಡಂಡ ಇಜಿಂದ ವಾಸ್ತು ಪ್ರಕಾರ ಇರೆಗ್ ಕುದುರೆ ಬಲ್ಪುನ ನಮ್ನೆ ಉಂಡ ಅವು ಪೂರ ಪೇಂಟಿಂಗ್ಸ್ ಅಂತ ಇಲ್ಲ ಚಿತ್ರ ಮಂತು ಕೊರೋಲಿ ಅಂಚಿನ ಮಸ್ತ್ ಜನಕ್ಕೆಲ್ಲ ಮಂತು ಕೊಡ್ತೆ ಅವು ಇರೆಗ್ ಲಾಂಗ್ ಲಾಸ್ಟಿಂಗ್ ಇರೆಗ್ ಹಾಳಾಪುಜಿ ಬೇಗದಲ್ಲಿ ಹಾಳಾಪುಜಿ ಐಕ್ ಅಂಚನ ವ್ಯಾಲ್ಯೂ ಉಂಡು ಬೊಕ್ಕ ಭಾರಿ ಪೇಷನ್ಸ್ ದವರು ಕೊಂಜಿ 2 ದಿನ ಟಾಪುಜಿ ಐಕ್ ಎನ್ನ ಬೆಸ್ಟ್ ಯಾನ್ ಕೊರೊಲಿ ಪಂಡದೆ ಅನ್ನ ಖಂಡಿತ ರಡ್ಡರೆ ವರ್ಷಡಿ ಪೋಲಿಯೋದ ಒಂಜಿ ಸಮಸ್ಯೆ ಇರದ ಹತ್ರ ಇತ್ತೆಗಾನಾಗ ಅಜಯ್ ರಾಜನಾಗ ನಡಪೆರ ಅಜ್ಜಿಂಡಲ್ಲ ನಡಪೆರ ಆಪುನಗ್ಲೇ ಇರ್ದು ಜಾಸ್ತಿ ಸಾಧನೆ ಮಂದಿರ್ ಪಂಡ ತಪ್ಪ ಒಂದು ಅಜಯನ ಎಕಡಾದ ನಾವು ಪಾತ್ರದ ಪೋಯ ಮೇರ್ನ ಆ ಬಾಡಿ ಬಿಲ್ಡಿಂಗ್ದ ಬಗ್ಗೆ ಐತೆ ಒಟ್ಟಿಗೆ ಬಾರಿ ಶೋಕದ ಕಮೆಂಟ್ರಿ ಮನ್ಪೇರು ಐತೆ ಒಟ್ಟಿಗೆ ಮೇರ್ನ ಚಿತ್ರ ಕಲಾವಿದ್ಯತೆ ಬಗ್ಗೆ ಕುಡೊಂಜಿ ಟ್ಯಾಲೆಂಟ್ಲ ಉಂಡು ಅರ್ನ ಒಂಜಿ ಉಲಾಯ್ಡ್ ಆ ಒಂಜಿ ಟ್ಯಾಲೆಂಟ್ ದಾದ ಬಗ್ಗೆ ನನಗೆ ಬಾರಿ ಶೋಕದ ಪದ್ಯಲ ಮನ್ಪೇರು ನಮ್ಮ ಅಜಯನ
ಅಜಯನ ಒಂಜಿ ಲಾಸ್ಟ್ ಟೈಮ್ ಒಂಜಿ ಬಾರಿ ಇರ್ನ ವಿಡಿಯೋ ಒಂಜಿ ತೂದಿತ್ತ ಇವ್ರು ಹಿಂದಿ ಪದ್ಯ ಬನ್ನೋದಿತ್ತ ರೈಟ್ ಅವನಿ ಪದ್ಯ ನಿಂಗೆ ಕೇಳೊಂದು ಬರ್ಪೈತೆ ಅದು ಯಾನ್ ಕನ್ನಡ ತುಳು ಹಿಂದಿ ಪೂರ ಗೊತ್ತುಂಡು ಪದ್ಯ ಬಂದ್ರೆ ಅಂಡ್ ಎಂಚಿನ ಬಂಡ ಪ್ರಾಕ್ಟೀಸ್ ಮನ್ಪುಂಡು ಹಿಂದಿ ಯಾನ್ ಮಲ್ಲದಲ್ಲ ಸಿಂಗರ್ ಅತ್ತೆ ಇಂಕ್ಲ ಒಂಜಿ ಕೆಲವು ಎರಡು ಮೂಜಿ ಮ್ಯೂಸಿಕ್ ಕ್ಲಬ್ ಉಂಡು ಆ ಮ್ಯೂಸಿಕ್ ಕ್ಲಬ್ ಯಾನ್ಲ ಮೆಂಬರ್ ಅದುಲ್ಲೆ ಅಂಚ ಅಲ್ಪ ಪೂರ ಎಡ್ ಸಿಂಗರ್ಸ್ ನಕುಲು ಬರ್ಪೇರು ಅಕ್ಲೆನ್ ತೂದು ನಂಕ್ಲ ಒಂತ ಸ್ಫೂರ್ತಿ ಬರ್ಪುಂಡು ಅಂಚ ನಮ್ಮಲ ಮಂತ್ಲಿ ಒಂಜಿ ಮೀಟ್ ಆಪುಂಡು ಅಪ್ಪಗ ಅಕ್ಕಲು ನಮ್ಮ ಲೈಕ್ ರೆಡಿ ಅಪ್ಪ ಇಲ್ಲಡಂತ ಕೇನು ಒಂದು ಪ್ರಾಕ್ಟೀಸ್ ಮಂತೊಂದು ಪಂಡದು ಒಂತೆ ಬೆಟರ್ ಆಪುಂಡು ಈಜನ ಇಂಕುಲ್ ಪೂರ ಮಾತ ಬಾತ್ರೂಮ್ ಸಿಂಗರ್ ನಕುಲು ಮಾತೆಲ್ಲ ಜನರಲಿ ಇಪ್ಪುಂಡು ಅಂಚ ಸಾಂಗ್ ಬೋಂಡ ಒಂಜಿ ರೆಡ್ ಲೈನ್ ಇರೆಗ ಪನ್ಪೆ ಓಲ್ಡ್ ಸಾಂಗ್ ಪನ್ಪೆ तेरी दुनिया से होके मजबूर चला मैं बहुत दूर चला तेरी दुनिया से ಇಂಚೆ ಪ್ರಾಕ್ಟೀಸ್ ಮಾಡ್ತಂಡ ಪ್ರಾಕ್ಟೀಸ್ ಕನ್ನಡಲ ಪಂತೆ ಬಕ್ಕ ಹಿಂದೂಲ ಪಂತೆ ತುಳುಲ ಪಂತೆ ಜಾಸ್ತಿ ಹಿಂದಿ ದಯಪಂಡ ಓಲ್ಡ್ ಸಿಂಗರ್ಸ್ ಪೂರ ಎನ್ನ ಫೇವ್ರೇಟ್ ಪೊಸತ್ಲ ಮನ್ಪೊಡಿತ್ತೆ ಕೆಲವು ಪೊಸತ್ಲ ಪಂತೆ ಅಂಡ್ ಎಂಚಿನ ಪಂಡ ಐಕ ಒಂಜಿ ಒಂತೆ ದಿನ ಬೋಡು ಒಂಜಿ ಸಾಂಗ್ ನಮ್ಮ ದಯಪಂಡ ಅಕುಲ್ಪುರ ಮಲ್ಲ ಲೆವೆಲ್ದ ಸಿಂಗರ್ ನಕುಲ್ಪುರ ಆತು ಸುಲಭದ ಅತ್ತು ಅಕ್ಲಿಗೆ ಅಂಚಿನ ಕಂಠ ದೇವರು ಕೊಡ್ದಿಪ್ಪೇರು ಮಾತಾ ಸಿಂಗರ್ಸ್ ನಕ್ಲಿಗೆ ನಮ್ಮ ಒಂಜಿ ಟ್ರೈ ಮನ್ಪು ಅಂಕಲ್ ಲೆವೆಲ್ ಎತ್ತರದ ಸಾಧ್ಯನೇ ಇಜ್ಜಿ ಅಜಯರಾಜನ್ನ ಇರ್ನ ಒಂಜಿ ಅಚೀವ್ಮೆಂಟ್ ಪಿರೌಡ್ ಇರ್ನ ಫ್ಯಾಮಿಲಿ ಬಾರಿ ಮಲ್ಲ ಸಪೋರ್ಟ್ಗೆ ಇರ ಫ್ಯಾಮಿಲಿ ಇಂಟ್ರೊಡ್ಯೂಸ್ ಮಾಡ್ಕೊಂಡು ಇಜ್ಜಿಂಡಲ್ಲ ಖಂಡಿತವಾದ್ಲ ಫ್ಯಾಮಿಲಿ ಇಂದೆನ್ನ ಅರ್ಧಂಗಿನಿ ಶರ್ಮಿಳಾ ಪಂಡದು ಅಲ್ಲಿ ಏಪಲ್ ಆ್ಯಂಡ್ ಬಾಡಿ ಬಿಲ್ಡಿಂಗ್ ಪೋನಾಗ ಮಸ್ತ್ ಸಪೋರ್ಟ್ ಬಂದಲ್ ಪಂಡ ಇಲ್ಲಡೆ ಪ್ರಿಪರೇಷನ್ ಇಪ್ಪುಂಡು ಆಯ್ತಾ ಫುಡ್ ಡಯಟ್ದ ಅವು ಪೂರ ಜವಾಬ್ದಾರಿ ಅಲ್ನ ಇನ್ನು ಮುಟ್ಟಲ್ಲ ಒಯ್ಕ್ಲ ಆಪುಜಿಂದ ಪಂತಿಜ್ಜಾಲೆ ಮನ್ಪ್ಲೇನ್ ಪಂತಲ್ ಅಂಚ ಆಲ್ ಒಂಜಿ ಮಲ್ಲ ರೋಲ್ ಎಂಕ್ ಬಕ್ಕಂದು ಎನ್ನ ಮಲ್ಲ ಮಗಲ್ ಹರ್ಷಿತಾ ಪಂಡದು ಬೊಕ್ಕ ಮೂಲೆನ್ನ ಎಲ್ಯ ಮಗಲ್ ರಿಷಿತಾ ರಡ್ ಜನ ಕಲ್ತೊಂದುಲ್ಲೇರು ಎಡ್ಡೆ ಕಲ್ತೊಂದುಲ್ಲೇರು ಬೊಕ್ಕ ಎಡ್ಡೆ ಪದ್ಯಲ ಪನ್ಪೇರು ಪೂರ ಮಾತಲ ಅಕಲ್ಡಲ ಅವು ಉಂಡು ಸತ್ವ ಎಂಡ ಎತ್ತಿನ ಮಾತೆಟ್ಲ ದುಂಬರೋಡು ಪಂಡದು ಅಂಚ ಚಿತ್ರ ಆಟ್ಲ ಪನ್ಪೇರು ಪದ್ಯಲ ಪನ್ಪೇರು ಡ್ಯಾನ್ಸ್ಲ ಗೊತ್ತುಂಡು ಮಾತಲ್ಲ ಗೊತ್ತುಂಡು ನನ್ನ ಭವಿಷ್ಯೋಡು ಅಂಚನೆದಲ್ಲ ಮಿತ್ತು ಬರೋಡು ಪಂಡದು ಅಕ್ಕಲ್ನ ಪಂಡದು ಅಂದು ಎರಡಕ್ಕೇನು ತುಲೆ ರಿಷಿತಾ ಎಂಕುಲು ಬಾಕಿದಾಗಲ ಮಾತ ಸ್ಟೋರಿನ ಎಂಕುಲು ಬೇತೆ ಬೇತೆ ಬುಕ್ಕುಡು ಮಾತ ಓದೊಂದು ಪೋ ಆಂಡ ನಿಕಲ್ನ ಸ್ಟೋರಿ ನಿಕಲ್ನ ಇಲ್ಲಡೆ ಉಂಡು ವಣ ತಪ್ಪ ಎಸ್ ಕರೆಕ್ಟ್ ಇರ್ನ ಪೊಪ್ಪನ ಬಗ್ಗೆ ನಿಕ್ಲಿ ಒಂದು ಪ್ರೌಡ್ ಫೀಲ್ ಉಂಡು ಅರ್ರ ಬಗ್ಗೆ ನಾವು ಜಾಸ್ತಿ ದಾದ ಪಂಡ್ರೆ ಅಪ್ಪನ ಪೂರೆ ರೆಗ್ಯುಲರ್ನ ವಿಷಯ ಗೊತ್ತಿಪ್ಪುಂಡು ಬಟ್ ಆರ್ ಆ್ಯಸ್ ಅ ಫಾದರ್ ಅರ್ರಲಕ ಬಿಗ್ಗೆಸ್ಟ್ ಸಪೋರ್ಟ್ ಏರೆಗ್ಲೆ ಪಂದೆ ಪಂಡ ಈಸ್ ನಾಟ್ ಜಸ್ಟ್ ಅ ಫಾದರ್ ಆರ್ ಎಂಕ್ಲೆಗೆ ಒಂಜಿ ಗುರು ಲಕ ಎಲ್ಯಪ್ ನಡ್ದಿಂಚ A to Z ಎಂಕ್ಲೆ ಕಲ್ಪದಿನ ಪಂಡ ಆರು ಪ್ರತಿ ಒಂಜಿ ಎಲ್ಯ ವಿಷಯ ಎಡಿತ್ತಂಡಲ್ಲ ಪರ್ಫೆಕ್ಷನ್ ಎಂಚ ಮನ್ಪುನು ದಾದ ಮನ್ಪೊಡು ದಾದ ಮನ್ಪೆರೆ ಬಲ್ಲಿ ಓ ಕರೆಕ್ಟು ಓ ಸರಿ ಅವು ಪೂರ ಆರೇ ಪಂದು ಕೊಡ್ತೀನಿ ಎಂಕ್ಲೆಗ್ ಎಲ್ಯಪ್ ನಡ್ದಿಂಚಲ್ಲ ಪಂಡ ಉಪ್ಪನೆ ಪೂರ ಬಿಕಾಸ್ ಆರು ಎಂಚ ಎಕ್ಸ್ಪ್ಲೇನ್ ಮನ್ಪೇರು ಆರು ಏತು ಕ್ಲೀನ್ ಆದ ಎಂಕ್ಲೆಗ್ ಪಂದು ಕೊರ್ಪೇರು ಪಕ್ಕ ಎಂಕ್ಲೆಗೆ ಗೊತ್ತಿಪ್ಪುನ ಎಲ್ಯ ವಿದ್ಯೆಲ್ಲ ಆರೆ ಕಲ್ಪದೀನಿ ಎಂಕ್ಲೆಗ್ ಆರ್ಟ್ ಅವಾರ್ಡ್ ಸಿಂಗಿಂಗ್ ಅವಾರ್ಡ್ ಎಂಕ್ಲೆಗ್ ಪೂರ ಪಂಡ ಆರೆ ಮಲ್ಲ ಸಪೋರ್ಟರ್ ಎಲ್ಲ ಆರೆ ಎಂಕ್ಲೆಗ್ ಆತ್ ಗೊತ್ತು ಎಂಕ್ಲಾರೇನು ತೂತ ಆತ್ ಕಷ್ಟ ಬಂಗ ಬೈದಿನಲ್ಲ ತೂತ ಸೊ ಎಂಕ್ಲೆಗ್ ಅರ್ರಮಿತ್ತು ಆಬ್ವಿಯಸ್ಲಿ ಮಸ್ತ್ ಪ್ರೌಡ್ ಫೀಲ್ ಆಪುಂಡು ಪ್ರತಿಯೊಂಜಿ ಆನನ ಸಾಧಾರಣದ ಪಿರೌಡ್ಲ ಒಂಜಿ ಪುಣ್ಣು ಉಪ್ಪೇರಿಗೆ ಅಜಯಣ್ಣ ಅಂಡ ಇರೆಗೊಂಜಿ ಅರ್ಧ ಹಂಗಿನಿ ಶರ್ಮಿಳಕ್ಕ ತಿಕ್ಕಿದೇರಿ ಶರ್ಮಿಳಕ್ಕಗೆ ಏತು ಖುಷಿ ಉಂಡು ಇರ್ನ ಕಂಡನ್ನ ಈ ಸಾಧನೆ ಎನ್ನುತ್ತದೆ ಮಸ್ತ್ ಖುಷಿ ಉಂಡು ಮನ್ಪುನ ಪ್ರತಿ ಒಂಜಿ ಕಾಮೆಟ್ರಿ ಬಾಡಿ ಬಿಲ್ಡರ್ ಆರ್ಟಿಸ್ಟ್ ಪೂರ ಆರ್ನ ನೆಂಕ್ಲು ಪೂರ ದಾಲ ಇಜ್ಜಿ ಆರ್ನ ಇದು ಆರು ಪೂರಲ ಮಾತೆಟ್ಲ ಲೇರು ಸಿಂಗಿಂಗ್ ಮನ್ಪುವೆರು ಮಾತ ಎಂಕ್ಲಿಗೆ ಮಾತಲ ಎಂಕಲ ಪೂರ ಮದ್ ಬನ್ನಾಗ ದಾಲ ಗೊತ್ತಿಜ್ಜಂಡು ಪ್ರತಿಯೊಂಜಿ ಎಂಕಲ ಪೂರ ಸಪೋರ್ಟ್ ಆದ ಪನ್ನೊಂದು ಮತ್ತೆ ಇತ್ತಿನಾರ ಅಂಚ ತೂಲೆ ಶರ್ಮಿಳಕ್ಕ ಇತ್ತೆ ಅಜ್ಜನ ಪುದರ್ ಬೈದಂಡು ಈತ ಅಭಿಮಾನಿನ ಸಂಪಾದನೆ ಮಂದಿರ್ ಅಂಡ ಒಂಜಿ ಫಸ್ಟ್ ಝೀರೋ ಉಪ್ಪುನಗಲ ಅರೇನು ಕೈನ್ ಪತ್ತಿನ ಪಗ ಇರು ಅಪ್ಪಗೆ ಏತ್ ಮಾತ ಫೇಸ್ ಮಂದರ ಪ್ರಾಬ್ಲಮ್ ಆವಾಡು ಅತ್ತನ ಅಂಡ ಬಾಕಿದಕನ ಪಾತೆರ ಮಾತ ಆವಾಡು ಮಸ್ತ್ ಕಷ್ಟ ಬೈದ ಎಂಕಲು ರೆಡ್ ಜೋಕ್ಲೇನ್ ಪತ್ತೊಂದು ಆರು ಎಂಚಿನ ಮಂತಂಡಲ ಆರೆಗ್ಲ ಯಾನು ಎಂಚಿನಲ ಪಾತೆರಂದು ಪೂರ ಇಜ್ಜಂಡು ಮಾತೆಕ್ಲ ಸಪೋರ್ಟ್ ಮಾಡ್ತದೆ ಏತ ಕಷ್ಟ ಅಡಿಪ್ಪುನಾಗಲ್ಲ ನಾನೆಲ್ಲ ಸಪೋರ್ಟ್ ಮನ್ಪೋ ಎಂಕಲು ಜೋಕುಲು ಯಾನು ಮಾತೆಟ್ಲ ಸಪೋರ್ಟ್ ಮನ್ಪೋ
ಕುಡೊಂಜಿ ವಿಷಯದ ಬಗ್ಗೆ ನಮ್ಮ ಅಜಯನ ಮಾತಾಡ್ದಂಡು ಮಸ್ತ್ ಸಂಘ ಸಂಸ್ಥೆದ ಕುಲ್ಲ ಸನ್ಮಾನ ಮಂದಿ ಆಯ್ತು ಒಟ್ಟಿಗೆ ಬಾರಿ ಮಲ್ಲ ಮಟ್ಟದ ಒಂದು ಪ್ರಶಸ್ತಿ ಎಲ್ಲ ತೆಗೆದನಿಗೆ ಅಜಯನಾಗಿ എനിക്ക് 2017 ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಎಲ್ಲ ಕೊಡ್ತೇವೆ ಅವು ಭಿನ್ನ ಸಾಮರ್ಥ್ಯ ಪಂಡದ ಹೆಂಗೆ ಒಂಜಿ ಪ್ರಶಸ್ತಿ ಕೊಡ್ತೇವೆ ಒಂಜಿ ಬಾರಿ ಸಂತೋಷದ ವಿಷಯ ನಿಜವಾದ ಹೆಂಗೆ ಬಡಿತೀನಿ ಸ್ಟೇಟ್ ಲೆವೆಲ್ ಆಂಡ ಸ್ಟೇಟ್ ಲೆವೆಲ್ ಕೈಕ್ ಹೆಂಚಿನ ಪಂಡ ನಮ್ಮ ಸಿಸ್ಟಮೇ ಹೆಂಚ ಉಂಟು ನಮ್ಮ ಅಚೀವ್ಮೆಂಟ್ ಬಂತು ನಮ್ಮನೆ ಪೂರ ಫೈಲ್ ಪತ್ತೊಂದು ಅಕ್ಕಲ ಬೆರಿಯ ನಲ್ಪುನ ಅವು ಸ್ಥಿತಿ ಯಾಕೆ ಅಂಚೆ ಬೊಡ್ಚಿ ಪಂಡದ ಯಾನು ಮುಂತುದಿತ್ತೆ ಅಂಡ ದಾದನ ಪುಣ್ಯಗೂ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ 2017 ಕೊರಿಯರು ಅವು ಒಂಜಿ ಬಾರಿ ಸಂತೋಷದ ವಿಷಯ. ಓಕೆ ಇದು ನಮ್ಮ ಅಜಯನ ಸಾಧನೆದ ಕತೆ ಪಂಡದಪ್ಪ ಒಂದು ತುಲೆ ಅಜಯನ ನಮ್ಮ ದಿನನಿತ್ಯ ಇರಕಡೆ ಪಂಡರು ನಮ್ಮ ಪುಣ್ಯಭೂಮಿ ತುಳು ಭೂಮಿ ಪಂಡ ನಾವು ಅಪ್ಪೆ ಎತ್ತಿಲಕ ಬಂದು ದಿನನಿತ್ಯ ನಾವು ತುಳು ಭಾಷೆನ ಪಾತ್ರೊಂದಿಲ್ಲ ಆಣ ತುಳು ಭಾಷೆಗೆ ಈತು ಮುಟ್ಟಲ್ಲ ರಾಜ್ಯ ಭಾಷೆ ಆತಜಿ ನಮ್ಮ ತುಳು ಎನ್ಮನೆ ಪರಿಚಯದಗೂ ಸೇರ್ದಿಜಿ ಅನ್ಪನ ಚಿತ್ತನ ಬೇಜಾರು ಕೊಟ್ಟಿ ಅಂತರ ತುಳು ಎರಡು ಉಂಡು ಆಯ್ನಾತ ಬೇಗ ಈಡೇರಡು ಅವತ್ತ ಒಟ್ಟಿಗೆ ಇರ್ನ ಸಾಧನೆಯನ್ನು ತೂದು ಎಂಕ್ಲೆಲ್ಲ ಬಾರಿ ಖುಷಿ ಏನೈತಾ ಇದ್ರ ಶರ್ಮಿಳಕ್ಕ ಬಾಕಿದಾಗ ಮಾತ್ರ ಶಾಲ್ ಬಾರ್ದಿನ ನೀರು ತೂದಿಪ್ಪರ್ ಅಂಡ್ ಇನ್ನು ಇರ್ನ ಕೈಯಾರನೆ ಇರ್ನ ಕಂಡನಿಗೆ ಈ ಸಾಧನೆದ ಶಾಲೆ ನೀರು ಪಾಡೋಡು. ಒಂದು ಸೊಲ್ಮೆದ ಪರ್ವದಿರೆಗೆ ಎಲ್ಲಿ ತಮ್ಮನ ಬಲ್ಮನ ಬಣ್ಣ ತಪ್ಪವನ್ನ ಥ್ಯಾಂಕ್ ಯು ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್. ತುಳು ಅಜಯನ್ನ ಈರು ಎಂಕಲ್ನ ಚಿತ್ರಕ್ಲಿಗೆ ಸ್ಫೂರ್ತಿ ಬಣ್ಣ ತಪ್ಪವಂದು ಕಡೆಯಕಾದ ನಮ್ಮ ತುಳುವೆರೆಗೆ ಒಂದು ರಡ್ಡು ಪಾತೆರೆ ಇರ್ನ ಪರ್ವದ ಯಾನ್ಲ ತುಳು ಅಪ್ಪನ ಅಭಿಮಾನಿ ಬಕ್ಕ ತುಳು ಎಂಕಲ ಮಾತೃಭಾಷೆ ಎಂಕಲ ಮಸ್ತ್ ಅಭಿಮಾನ ಉಂಡು ಅಂಚ ಏರ್ ಪೂರ ಈ ಚಾನಲ್ ಅಂತೂ ಒಂದುಲ್ಲೇರು ಅಕ್ಲೆಗೆ ಯಾನು ಈತೆ ಮನ್ಪುನಿ ಎನ್ನ ಈ ವಿಡಿಯೋ ಮನ್ಪುನೇತ ಉದ್ದೇಶ ಯಾನು ಮಧುರಾಜರ ಸುರುಕೆ ಬಂದಿತ್ತೆ ಐಟ್ ಸಿಂಪತಿ ಕ್ರಿಯೇಟ್ ಆಯ್ರಬಿಡಿ ಏರೆಗಾಂಡಲ್ಲ ಆಯ್ತ ಅವು ತೂದು ಸ್ಫೂರ್ತಿ ಬರ್ಪುನಂಡ ಜೀವನೋಡದಲ್ಲ ಮನ್ಪೋಡು ಪಂಡದು ಉತ್ಸಾಹ ಬರ್ತಂಡ ಸ್ಫೂರ್ತಿ ಬರ್ತಂಡ ಅವು ನಿಜವಾದ್ಲ ಎಡ್ಡೆ ಬಕ್ಕ ಸಿಂಪತಿ ಬತ್ತದು ಏರ್ಲ ದಾದ ಬನ್ಪೇರು ಆಯ್ತು ಆಯ್ತು ಒಂಜಿ ಡೈರೆಕ್ಷನ್ ಬೇತೆ ಕೊಡಿಗೆ ಪೋಪುಂಡು ಅಂಚ ಆಯ್ರಬಲ್ಲಿ ಅಂಚೆ ನಾ ಏರಿಗೆ ಸ್ಫೂರ್ತಿ ಬರೋಡು ಖಂಡಿತ ಅಕ್ಲಿಗೆ ಬರೋಡು ಈ ವಿಡಿಯೋಡು ಅಕ್ಲಿಗೆ ದಾದನ ಒಂಜಿ ಎಡ್ಡೆ ತಿಕ್ಕುಂಡ ಇದು ಅಕ್ಲಿಗೆ ದುಂಬುಗು ಪೋಪನ ಒಂಜಿ ಸಾದಿ ಆವಡ್ ಪಂಡದು ಯಾನ್ ಪನ್ಪೆ ಮಾತಿರ್ಲ ಎಡ್ಡೆ ಆವಡು ತುಳು ಭೂಮಿ ಇಡಿತ್ತಿನ ಕುಲ್ ಮಾತಿರ್ಲ ಖಾಲಿ ತುಳು ಭೂಮಿ ಅತ್ತು ಯಾನ್ ನಿಜವಾದ ರಾಷ್ಟ್ರಭಕ್ತಿ ತುಳು ಭೂಮಿ ಪಂಡ ನಮ್ಮ ಒಂಜಿ ಇಲ್ಲದ ಒಂಜಿ ಕೋಣ ಇತ್ತಿಲೆಕ್ಕ ಅಂಚನೆ ನಮ್ಮ ದೇಶದ ಪೂರ ಕೋಣೆಲು ಮಾತಲ ಎಡ್ಡೆ ಆವಡು ಮಾತಿರ್ಲ ಇಡೀ ಭಾರತ ದೇಶದ ಮಾತಿರ್ಲ ಎಡ್ಡೆ ಆವಡ್ ಪಂಡದು ಯಾನಕ್ಕೇನೋ ಒಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ದ ಇಂಥ ಎಪಿಸೋಡ್ ಮಾಡತಪ್ಪ ಒಂದು ಅಜಯನ ಒಂಜಿ ಶಾಪ್ ಲೌಂಡ್ ಅಜಯನ ಓಲು ಅವು ಶಾಪ್ ಇತ್ತು ಇಜ್ಜಿ ಕಾಸ್ಟ್ರೇಟೆಡ್ ಇತ್ತುಂಡು ಆರ್ಟ್ ವರ್ಕ್ ಶಾಪ್ ಇತ್ತು ನಾನು ಎಕಡೆ ಬಂಡ್ಲಕ್ಕನೆ ನಮ್ಮ ಕೋವಂಡಲ್ ಒಂಜಿ ಎರಗಾಳ ಗಿಫ್ಟ್ ಕೊರ್ರೆ ಎತ್ತುಂಡ ಅಕಲ್ನ ಚಿತ್ರನ ಬಾರಿ ಪೊರ್ಲ ಕಂಡು ಬಿಡ್ಪಾವೇರಿ ಅಂಚ ಅದು ನಮ್ಮ ಅಜಯನ ಆ ಕಾಂಟ್ಯಾಕ್ಟ್ ದಾದ ತುಲೆ ಅವೆನ್ ಎಂಕಲು ಖಂಡಿತ ಪಾಡ್ದಪ್ಪ ನಮಕದಲ್ಲ ಆರ್ಡರ್ ಇತ್ತಂಡ ಅದು ಎಮಂತದೆ ಅಜಯನ ನಿಕ್ಲು ಕಾಂಟ್ಯಾಕ್ಟ್ ಮನ್ಪೊಲಿ ಅತ್ತಂಡ ಒಂಜಾತ್ ಮೆರೆಡ ಪಾತಿರೋಳಿ ನಿಕ್ಲೆ ಪಂಡ ತಪ್ಪ ಒಂದು ಮುಂದು ಇನ್ನಿತ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ದ ಇನ್ನಿತ ಎಪಿಸೋಡ್ ದುಂಬದ ಎಪಿಸೋಡ್ ಕೊಡೋರ ನಮ್ಮ ತಿಕ್ಕಗ ಆತನೇಟ ಮಾತಿರ್ಲ ಒಂದು ಪ್ಲೇಂದು ನಮ್ಮ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ.